ಸಮಯ ಪಂಡಿದು ಪಂಡಿ ಲೆಕ್ಕ ನಡಪಾಯಿನ ನರಮನೆ ಧರ್ಮ ಒಂಜ ನಾಲಾಯಿ ಅಡ್ಡ ಕಾಪುವೆ ಏತ್ ನೆಟ್ಟ ಕಾಪುರ ಏತ್ ದಾದ ನಾಗಣ್ಣ ಯುವರಾಜರಿಗೆ ನಮಸ್ಕಾರ. ನಮಸ್ಕಾರ. ನಾಗಣ್ಣ, ಓ ಹೇಗೆ ನಾಲಾಯಿ ಒಂಜಾರು ಅಡ್ಡ ಮಂಡೆ ವೆಚ್ಚ ಮಂಡೆ ವೆಚ್ಚ ಬಂತ ಅಂಚಿ ತಿರ್ಕಂಡ ಆಪುಜಿ ಬಸಲದ ಕೊಡಿನ ಞಕ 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 ಗುತ್ತುದು ನದಿ ನಾ ಬಾಡು ನೆತ್ತಿಗೆ ಬಾಡು ಸರಿಯಾ. ಅಂದೆ ಬಸಲ್ ತಪ್ಪಿಕೊಂಡಿದ್ದ ಬಂಡೆನಾ ನಕ ನಕ ಕುದ್ದಿಯರ ಬಂಡೆನಾ ತರಕ ತಿರುಮಲ ಬಂದಿರ ಬಂಡೆನಾ ಬಕ್ಕದಾನೆ ಲಕ್ಕದ ವಾತೇನಿ ಕೊಳ್ಳವಳು. ನಾಗಣ್ಣ ಸರಿಯಾ ಮಲ್ತಿರ ಮೇಲೆ ಸರಿಯಾ ಒಂಜಾರು ಅಡ್ಡ ನಾಲಗೆ ನಾಲಗೆ ರಡ್ಡುಂಡು ಸಖಿ ಓಲುಂಟಿಯಾ ಒಂಜಿ ನಾಲಗೆ ಪಾತೆರ್ಲು ಬುಕ್ಕೊಂಜಿ ಪಾತೆರ್ಜಿ ಉಲಾಯಿ ಪಾತೆರ್ರ ಬೊಡದು ಎಲ್ಲಿ ಕಿನ್ನಿ ನಾಲಗೆ ಕುಟ್ಟುಂಡು ಕುಟ್ಟುಂಡು. ಮಾಯಿಲ ನಾಳೆಗೆ ತುಂಡು ಕೇಳೇನಾ ದಾದ ಮನ್ಪುಂಡು ಕೇಳೇನಾ ಬಕ್ಕದಾನೆ ವಾತೇರ್ನೆ ಕೊಳ್ಳವಳು. ನಾಗಣ್ಣ ಏತು ಸಮಯ నుంచి ಕಾತೋದಲ್ಲೇ ದಾಯಗ ಬಡಾದಿ ಈರು ಪಂಡಿ ಪಾತ್ರಗಳ ನಡಪದು ಕೊರ್ಪರು ಪಂಪುನ ಇದು ಇರಿಗೆ ದಾಗಿ ಈತ ಬೆಚ್ಚಾಗಿ ನಿಂಗೆ ಕೊಡ್ತಾ ಯಾರು ಪಟ್ಟ ಯಾರು ಏಪ. ಓ ಇದ್ದ ಪಟ್ಟದ ಈ ಸೇನಾ ಅಂದೆ ಮಂಡೆ ಬೆಚ್ಚವನ್ನು ಪೊರ್ಚಿ ಪಟ್ಟ ಈರಕ್ಕೆ ತೆಪ್ಪದ ಕೊರಡು ಎಂಕ್ಲ ಮನಸ್ಸುಂಡು ಆಂಡ ದಾದ ಮನಪುಡಿ ಮಲ್ಲಿಗೆ ಸೈಯೋಡತ್ತ. ನಾಗಣ್ಣ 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 ಏರು ಸೈಯೋಡು ನಿನ್ನ ಅಮ್ಮೇರಿ ಅಮ್ಮೇರಿ ಅಂದು ಅಮ್ಮೇರಿ ಸೈಯನ್ನ ಪಟ್ಟ ತಿಕ್ಕು ಅದ ಅಂದೆ ಅಮ್ಮೇರಿ ಏತ್ ವರ್ಷ ಹೋಯ್ತೆ ಇತ್ತೇ ತಗೊಂಡು 15 ವರ್ಷ ಒಂದು 130 ವರ್ಷ ಹುಟ್ಟಿದ್ದೆ ಆರೋಗ್ಯವಂತ ಬದುಕು ಕಾಪಾಡ ಅಂತ ಮನ್ಪುಣ ಸಮಸ್ಯೆ ಆತನಿಗೆ. ಈ ಸಮಸ್ಯೆ ಅನ್ಪೊಡ್ಚಿ ಏನು ಪಂಡಿಲಕ್ಕ ಕೇಳಂದ್ರೆ ಈ ರೀತಿ ಎಲ್ಲಕ್ಕೆ ಕಟಬಾಡಿದ ಅಧಿಕಾರ ನಿಕ್ಕತಿ ಪದಿ ಅನ್ಕೊರ್ಪೆ ಅಧಿಕಾರ ದೆಪ್ಪಾದ ಕೊರ್ಪು ನಿತ್ತಿಂದ ಎಂಚಿನ ಮಲ್ಪಗಳ 100 ವರ್ಷ ಬದುಕುವ ಅಮ್ಮೇರಿ ಅಮ್ಮೇರು 100 ವರ್ಷ ಬದುಕುವರಿಗೆ ಕೆಲವು ಬೋತ ಪೋಪ ಮುಪ್ಪ ನಲ್ಪೋಡು ಮಾತ ಏರು ಎಂಜಿವಲ ಯಾನ ಮಂಡಿಲಕ್ಕ ಕೇನು ತಾಯಿ ಖಂಡಿತ ಕೇನು ಕೇನು ಅತ್ತ ಕೇನು ಅವ ಎಂಜಿವಲ ಸರಿ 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 ಪಟ್ಟ ಹೊಡತ ಅಂಚಾನೆ ಅಂಚಿಗೆ ಹೋದ ತಪ್ಪ ಇರೋದು ಅಂಚಿ ಬೇರೆ ಮಲ್ಲಗಳಿಗೆ ಒಂದು ಅಭ್ಯಾಸ ಉಂಟು ಬೇರೆ ಬಾಡಿ ಬಟ್ಟಿಗೆ ತಪ್ಪದು ಅಂಚದಲ್ಲ ನಾಗಣ್ಣ ಈರೇ ಎಲ್ಲ ಸರ್ವೋತ್ಸವ ತೆರಿ ನೀಡಿದ ಬೊಕ್ಕ ಯಾನು ತಪ್ಪಾರೆ ಪಾತಿರ ತಪ್ಪಾರೆ ಅಪ್ಪಗೆ ಯಾರು ಗುಟ್ಟುಡು ಬಂಡಿಲ್ಲ. ಸರಿ ಸರಿ ಅದು ಖುಷಿ ಆದಾರೆ ಹೆಂಗ ಗುಟ್ಟು ಬುಡ್ಚಿದ ನಿಕ್ಕಲ ಗುಟ್ಟು ಬೋಡು ಚೂರು ಎಂಜಾಯ್ ಗೊತ್ತಿಲ್ಲ. ಈ ಆವಿ ಅರ್ಥ ಆಯ್ತಾ? ಅರ್ಥ ಅರ್ಥ ಅಂಚಾನಿ ಬೇಡ ಅಂಚಾನಿ ಗೊತ್ತಾಂಡ ಅಪಗಂಡ ನಾನೊಂಜಿ ಗುಟ್ಟು ದೇಶ ದಾದ ಯಾರು ಮಾಡಿದ ಕಡೆಗೆ ಏನು ಬರುತ್ತೆ ಅಪ್ಪ ನಮ್ಮ ಒಂಜಿ ಪೋಡೇನೋ ವ್ಯಕ್ತಿ ಉಳ್ಳಿ ಪೋಡೇನೋ ಜಾಗ ಉಂಟು ಅಡೆ ಬೈ ಬೈ ಚಟ್ಟಂಬಾಡೆ ಬೋಡನಿಕ್ ಓಡಿ ಹೊಡ್ಚಿ ಓಡಿ ಹೊಡ್ಚಿ ಕತ್ತಿಕೊರ ಓಡಿ ಯಾನಿಚ್ಚಪ್ಪ ಯಾನಿಚ್ಚ ಕಳುವಾ ಆನೆದಲೆಕ್ಕ ಸರ್ರ ಬುಲೆಪ್ಪಣ್ಣ ಕತ್ತಿ ಬತ್ತುಂಚ ರುದ್ರಯ್ಯ ಪೋಡಿ ನೋಡ ಅಗತ್ಯ ಹೆಚ್ಚಿ ಆನಿದಲಕ ಇನಿ ಅತ್ತೆ ಇನಿ ನೀನ ಸಹಾಯಕ್ಕೆ ಏನು ಬೈದಿನಿ ಇತ್ತೆ ಎಂಕ ಹಾಕ ಹಾಕಿರ ಬೈದಿನಿ ಅತ್ತು ನೋಪುಜತ್ತ ಅವ ಆನಿ ಪರಿಸ್ಥಿತಿಗೆ ವಿರುದ್ಧವಾದ ಯಾನ ಹಾಕೊಡೋದು ಬತ್ತಂದ್ರೆ ಎಲ್ಲಿ ಅಪ್ಪುನಾಗನೇ ಅಂಚ ಹಾಕೊಂದಿತ್ತ ನನ್ನ ನಿನ್ನ ಬೆಟ್ಟ ದಿನ ರೆನರ್ದು ಸಾಧ್ಯ ಓಡಿ ಆಚುವಾಗ ಓಡಿ ತಾಗುನ್ ಮಾರ ನನ್ನದೊಂದು ಸಹಾಯ ಅವಡು ಎಂಚ ಗೊತ್ತುಂಡ ಎಂಚ ಕುಡರ ಕಡಬಾರಿಗೆ ಮುತ್ತಿಗೆ ಬಾರುಡು ಮುತ್ತಿಗೆ ಬಾರ್ದು ಐಕ್ ದುಂಬು ಕಡಪಾಡಿಗೆ ಮುತ್ತಿಗೆ ಬಾಡುದು ಮುತ್ತಿಗೆ ಪಾಡ್ನ ಪಾಡ್ದು ಅಲ್ಪದ ಅರಸುನು ಕೆರ್ದು ಅರಸು ಅದು ಮೇರೆ ಒಂದು ನಾಗಣ್ಣ ಈ ಬೋಳಿ ಪಡ ಏನಾಗತ್ತೆ ಅಂತ ಜನ ಉಂಟು ಬೇರೆ ಅಲ್ಲ ಅವಳು ದಿಯಾರ ಅವೇರು ಆರ್ಯರು ಗೊತ್ತುಂಟ ಎಂಕಳ ಇವ ಶಿವರಾಜ್ ಕುಮಾರ್ ಯಾರು ಗೊತ್ತದ? ಶಿವರಾಜ್ ಕುಮಾರ್ ಯುವರಾಜ ಕುಮಾರ್ ಬರ್ತೀರಿ ಯುವರಾಜ್ ಕುಮಾರ್ ಯುವರಾಜ್ಯರಿ ಕಡಪಾಡಿದ ಅರಸು ನಮಗೆ ಆರ್ನ ಜೊತೆ ಕುಡರ ಬೋಡು ಅರಸು ಅದು ಅರಸು ಆದ ಮೇರೆ ಓಡು ನಾಗಣ್ಣ ಕಾಡಿಗೆ ತಂದು ಬರ್ತಾರೆ ಏನನ್ನ ಅರಸು ಮಲ್ಪ ಎಂದು ಪಂಡರು ಆಯನ ಪಾತೆರಿಯರು ಆಯನ ಅರಸು ಮಲ್ಪ ಎಂದು ಪಂಡರು ವಿಷಯ ಗೊತ್ತಾಜಿರಗ ಅರಸುನು ಕೆರ್ದು ಅರಸುನು ಕೆರ್ದು ಕೆರ್ದು. ಅರಸು ಆದ ಮೇರೆ ಓಡು ಇಟ್ಟ ಅರಸು ಅರಸುನು ಕೆರ್ದು ಹಾ ಹಾ ಅರಸು ನಾಗಣ್ಣ ವಾ ಅರಸು ನಮ್ಮ ಖಂಡಿತ ಅಂಡ ಇರೆ ಒಂದು ನಾಗ ದಾದ ಅರಸು ಐನ ದಾದ ಮಾಡ್ಬಿಡು ಅರಸು ಆಯ್ನ ಹಿಡಿದು ಬಕ್ಕ ಮಂತ್ರಿ ಮಂಡಲ ರಚನೆ ಅವಳು. ಅಂದು ಅತ್ತ. ಇದು ಏರೇರಿಗೆ ಎಂಚೆಂಚಿನ ಕೊರ್ಪಣೆಂದ ಅಂದು. ಎಂಕದಾದ ಬೋಡೊಂದು ಅಂದು. ಎಂಕದಾದ ಬರ್ಚಿ ಎಂಕದಾದ ಇರಕು ಬೋಡೆ ಇರಕು ಕೊರಡೆ ಎಲ್ಲ ಹುದ್ದೆನೇ ಕೊರಡು ಯಾರು ನಾಗಣ್ಣ ಕೊರ್ಪುನ ಮನಸ್ಸು ನಿಕ್ಕೊಂಡು ಆಂಡ ದೆತ್ತೊಂಡೇರ ಮನಸ್ಸು ಕಿಜ್ಜಿ ದಯ ಗೊತ್ತುಂಡ ಯಾನ ಈತಿನೇಟ ಬೇಲೆ ಮಲ್ತದಿನಿ ಬುಕ್ಕೋರಿ ಕೊರ್ಪೆಂದತ್ತು ಯಾನೋರಿ ನಿಸ್ವಾರ್ಥ ಸೇವಕೆ ಕೊರಿ ಕೊರ್ಪೆ ಮಾರಿ ಬಂಗ ತುಪ್ಪ ಕೊರಿ ಕೊರ್ಪೆ ಅಂತ ಕೊರಂದೆ ಕುಳ್ಳ ಎಂದು ನೀಗ ಅಂಟು ಗೊತ್ತಿದೆ ಇಂದು ಪೂರ ಸೇವೆ ಎಂಕದಾಡ ಬರ್ಚಿ ರುದ್ರ ಎಂಕದಾದ ರುದ್ರ ದಾನ ಕೊರ್ಪುನ ಪ್ರಧಾನ ಮಂತ್ರಿ ಮಂತ್ರಿ ಆಯನೆ ಎಡ್ಡೆ ವಿಷಯ ನಾನು ಅರಸು ಪ್ರಧಾನ ಮಂತ್ರಿ ಕಲ್ವೆ ಈ ಅರಸುಗೂ ಇದೇ ಮಂತ್ರಿ ಕಳುವ ಮಂತ್ರಿ ಅವಡ ರುದ್ರ ಯಾಕ ಪ್ರಧಾನ ಮಂತ್ರಿ ನಾನು ಮೈ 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 ಮಲ್ಲಗಲೆಗು ಕೊರಿಯರೆ ಮನಸ್ಸ ಪುಣ್ಯ ಬಾರಿ ಕಡಿಮೆ ಅಂಚಾಂದು ಮನಸ್ಸಾಯಿ ಬೆಟ್ಟಿಗೆ ದಾದಲ್ಲ ಬೋಡಂದು ಕೇಂಡ ಅಪ್ಪಗನೆ ನಮ್ಮ ಕೇಂಡ ನೋಡು ಒಂಜೆಲ ದಾಕ್ಷಿಣ್ಯ ಮಲ್ತಂದಾಂಡ ಎಲ್ಲ ನಿಕ್ಕು ಬೋಡಂದಾಂಡ ಆಗಲಿ ಬೀಂಕ ಒಯ್ಯಿರು ಬುಕ್ ಬರ್ಬುಜಿ ಬುಕ್ ಅವ್ರು ದಾದ ಬಾಡಲ್ಲ ಕೇಂಡನು ಮಾಯಲ ಕೇಳಿ ಕೇಳಿ ಎಂಕ್ ಬೋರ್ಡ್ ಕೇಳಿ ಎಂಕ್ ಬೋರ್ಡ್ ಎಂಕ್ ಬೇರೆ ಮಂತ್ರಿ ಕೊರಿಯರ ಅಂದು ಎಂಕ್ ನಾಲ ಬೊಡ್ಚಿ ಎಂಕ್ ಎಟ್ಟೆ ನೀರಿತ್ತಿನ ಮೂಜಿ ಬುಲೆ ಬರ್ಪುನ ಮೂಜಿ ಮುಡಿ ಕಂಡ ಕೊರ್ರಯ್ಯ ಹೌದಾ ಅಯ್ಯ ಅವು ಎಂಜಿನ ಕಂಡ ಮೂಜಿ ಮುಡಿ ಕಂಡ ಕೊಳಕೇದ ನಿಕ್ಕೆ ಕಂಡ ಅಂದ ಅಂದೆ ಈತ ಮಾತು ಜನಕ್ಕಳು ಬೋಡ ಬೋಡ ಅಪ್ಪಣೆ ಮಲ್ಲ ಮಲ್ಲೇನು ಪೂರ ಕೇಂಡೋನು ಬೇರೆ ಮಾತೆಲ್ಲ ಬುಡ್ದು ಕೊಳಕ್ಕೆದ ಕಂಡ ಕೇಂಡೊಂದು ಲತ ನಿಕ್ಕೊಂಚೆ ತಳಪತಿ ಪಟ್ಟವನು ಕೇಂತೊಲಿ ಅತ್ತ ಇಂಚಿನೇಕ ಪಟ್ಟಣ್ಣ ಇಂದು ಮಂತ್ರಿ ಇಂದು ನಿಗಂಟುಂಡ ಇಜ್ಜ. ಎಟ್ಟೆ ಬೇಲೆ ಮಲ್ತ ಮಂಜ 500 ಮುಟ್ಟೊಂತಿ ಇಜ್ಜಿದಾಂಡ. ಏರಲ್ಲ ಬತ್ತು ಕುಟ್ಟು ತಿರ್ತು ಬಾಡಿ ಮೇಲೆ ಆಯ್ ಬತ್ತು ಕುಳ್ವಿ ಅರಸು ಅಂದ ಒಂದು ಕೊಳಕ್ಕೆದ ಏನೇಲು ಸೊಕ್ಕಿ ಎಟ್ಟೆ ನೀರಿತ್ತಿನ ಮಣ್ಣನ್ನು ಪುರಿಂಚೋದು ಮಣ್ಣದ ಮಗೆ ಆತ ಮುಪ್ಪದಿ ನೇರ ಅವಾಗ ನಿಕ್ಕ ಮಣ್ಣದ ಮಗೆಯದೇ ಬದುಕೊಂಡು ಕಂಡ ಕಂಡ ಯುವರಾಜರೇ ಏರೇರೇಗೆ ಎಂಚೆಂಚಿನ ಬನ್ಪಿನವು ತೀರ್ಮಾನ ಆದ ಹೋಂಡು ನಾನು ಇನಿಯ ಎಲ್ಲನಾದ ಕಾಲ ಕಾಪಣಿ ಎತ್ತು ಇನಿಯ ಕತ್ತಳಿದ ಪೊರ್ತು ಕಟಪಾಡಿಗ ಮುತ್ತಿಗೆ ಮತ್ತೇರಿದ ತಸ್ಕರನೇ ಮತ್ತೇರಿದ ತಸ್ಕರನೇ ನಿಂದವೇ ಕಷ್ಟವನಾನೆ ಕತ್ತನು ಮುರಿದಿಕ್ಕುವೆನು ನಾ ಪೃಥ್ವಿಗೆ ಕೆಡವೆ ಮಗ ಯಾನೆ ವರಾತ್ ರಟ್ ಸರ್ತಿ ಎಂಕೆಲ್ಲ ಕಟಪಾಡಿದ ಮಿತ್ತು ದಾಳಿ ಮಲ್ತ ಯಾನೆ ವರ ಎನ್ನ ದಳಪತಿನ ಕೆರೆಯ ವರ ತರೆ ತಪ್ಪಾದು ಬೆಲ್ತ ಏ ಪಂದಿಜ್ಜೆಯ ನಿಕ್ಕಿ ಏಪ ಪೂರ ಪೊರ್ತು ತಿಕ್ಕೊಂಡು ಆಡೆ ಪೂರ ಬರ್ಪುಂಡೇನ ಎಂಕುಲು ಅಂಚೇನೆ ರಾತ್ರಿಂದಿಜ್ಜಿ ಪಗಲಿಂದಿಜ್ಜಿ ಬೈಯಾಗಿಂದಿಜ್ಜಿ ಮಾತೆಲ್ಲ ಜೆತ್ತದೇರು ನಿದ್ರದ ಪೊರ್ತು ಕತ್ತಲದ ಪೊರ್ತನೆ ಸಾಧಿತ್ತದು ಕಟಪಾಡಿದ ಮಿತ್ತು ದಾಳಿ ಬರ್ತಂದ ಹಂಡ ದಾನ ಏರೆಗಳ ಎಚ್ಚರಗಿಜ್ಜಂದೆ ಈ ಯಾನರು ಇಲ್ಲ. ಓ. ಹಿಂಗಿತ್ತ ಕೆಲವು ದಿನ ನಿದ್ರೆ ಇಜ್ಜಂದೆ. ಆಹಾ ಈಗ ನಿದ್ರೆ ಬೂರು ಜೊತ. ಬೂರುಜಿ. ಬೂರಂದ ದಾಯ ಬೂರುಜಿಂದ ನಾವು ವೈಯಕ್ತಿಕ ಸಮಸ್ಯೆ ಅದು ನಿನ್ನತ್ತವು. ನಾ ಓ. ಬತ್ತನ ಕತ್ತಿಡಿ ನಿನ್ನ ತರೆ ಕಡ್ತದೆ ಚೆಂಡು ಮುಟ್ಟುಜಿ ನಾನು ಅರಸತ್ತೆ. ರಡ್ರಾಡ್ ಸರ್ತಿ ಬತ್ತೆ ಹೊರ ಬಂದಾಗ ನಿಕ್ಲೆ ನಾನು ಕೆರಿಯ ಅಣ್ಣ ದಾದ ಮಲ್ಪುಣು ಕುಡರ ಬಂದಾಗ ಎಲ್ಲಿಯ ಬಾಲೆ ಆಡ ಪೆಟ್ಟು ತಿನ್ಪಾಯಿ ಆಡ ಪೆಟ್ಟು ತಿನ್ನದಾಂಡಲ ಆ ಪೆಟ್ಟಕ್ಕೆ ಸರಿಯಾಯಿನಂಚಿನ ಸಾಧಿನಿ ತೋಜಾవుడు ಐಕ್ ಸರಿಯಾಯಿನ ಮರ್ಯಾದಿನ ಕೊರಡು ಪಂಡದು ಕಾತು ಕುಲ್ಲು ನಾಯಿಯಾನು ದಯ ಗೊತ್ತುಂಡ ಸರಿಯಾದ ತುಳ ಪ್ರಶಾಂತವಾದುಂಡು ಈ ನಿನ್ನ ರಾಜ್ಯ ಐದರಣೆ ಈ ಕಟಪಾಡಿನಿ ಎಣ್ಣ ಪಾಲು ಮಂತು ನೋಡು ಮುಲ್ಪತ್ತಿನ ಬಂಡಾರನ ಪೂರ ಎಣ್ಣ ಸತ್ತು ಎಣ್ಣ ಸತ್ತು ಮಂತ ನೋಡು ಪನ್ಪಣ ಆಸೆ ಎಂಕ್ ಐದಾರನೇ ಬತ್ತೆ ಅಣ ದಾದ ಮಲ್ಪನು ಸೋತವರ ಆ ಸೋಲು ಎಂಕ್ ನನೊಂಜಿ ಗೆಂದು ನಾಡಗೆ ಸಾಧಿತೋಜಾವಡು ಪಣ್ಣದು ಕಾತು ಕುಲ್ಲಿನ ಪೊರ್ತು ಇತ್ತ ಕತ್ತಲೆದ ಪೊರ್ತುಗೆ ಬತ್ತೆ ದಯಗ ಪೂರ ಜೆತ್ತುದುಪ್ಪೇರು ಆಡ ಎನ್ನ ಸಣ್ಣಿ ಹೋದಾನ ಈ ಅಂಜಿ ನಿದ್ರೆ ಬುಡ್ದುಳ್ಳತ್ತ ಅಂದೆಯ ನಿಕ್ಕೆ ಏಳು ಕೋಳು ತಿಗಲೆ ಉಂಡು ಮಾರ ನಿನ್ನ ಅಡ್ಡ ನೀಟ ನಿಗಿ ತಿಗಿತ್ತಿರುಂದಾಂಡ ಒಂಜಿ ಎಣ್ಮ ಇಲ್ಲಡೆ ಮುಚ್ಚಿಗೆ ಮಲ್ಪಾವನು ನಿಕ್ಕೆ ಕಳುವತನದ ಆಯ್ಕೆ ಬೆನಿಯಲಾಪ್ಗೆ ಇತ್ತ ಏತಿಲ್ಲಡೆ ಮುಚ್ಚಿಗೆ ಅನ್ಪೊಲಿ ಒಂಜಿ ಎಣ್ಮ ಒರ್ಮ ಇಲ್ಲಡೆ ಒಂಜಿ ಎಲ್ಲಿ ಆಡಂದ್ರೆ ಪತ್ತು ಪತ್ರ ಏನನ್ನ ತಿಗಿತ್ತುಂಡ ಎಣ್ಮ ಇಲ್ಲಡೆ ಮಲ್ಪೆರ ಎನ್ನ ಆಸೆ ಅವ್ವತ್ತು ಬೊಕ ಎನ್ಪ ಇಲ್ಲಡೆ ಅವಡು ಹಾ ಅವ ನಿನ್ನ ಕಂಡು ಅಂಚತ್ತಿಯ ಬೊಕ ಕಂಡು ನೋಪುರ ಎಡ್ಡೆ ಕೆಲಸ ಕಂಡು ನೋಪುರ ಬೊಡ್ಚಂದ್ರೆ ಬೇಲೆ ಏರೆಗಳ ಕಳುವೆ ಬರ್ಪುನ ಪುದರಡು ಸಾರ್ಥಕತೆ ಬರ್ರೆಜ್ಜಿ ಒಂಜಿ ಎಡ್ಡೆಂದನ ಅದು ಒಂಜಿ ಸಾಧನೆ ಮಲ್ತದು ದೇವೇರ ಕೊರ್ನ ಶರೀರ ಸಂಪತ್ತುಂಡು ದೇವೇರ ಕೊರ್ನ ಆರೋಗ್ಯ ಉಂಡು ನನೂರಿಗೆ ಉಪದ್ರವನೆಲ್ಲ ಕೊರಂದು ಉಪಕಾರ ಮಲ್ಪೊಡ್ಚಿ ಸೈಯಡು ಉಪಕಾರ ಮಲ್ತಿರೆ ಕೆಲವೇರ್ನ ಹಣೆ ಬರಟು ಬರೆತ್ತಜಿ ಉಪದ್ರ ಮಲ್ಪಂದೆ ಅಲ್ಲ ಕುಳ್ಳೊಳ್ಳಿ ಅತ್ತ ಮಾರಾಯ ಇತ್ತ ಎಂಕ್ಲ ಉಪದ್ರ ಮಲ್ಪಣ ಅಂದೆ ಪಟ್ ಇತ್ತ ನಿನ್ನ ಬಂಡಾರ ಜಿಂಜಿದು ಏತ್ ಬೆಂತ ಅವನು ಏತ್ ಬೆಂತ ನಿನ್ನ ಊರ್ದ ಜನಕ್ಕನ್ನು ಬೆನ್ಪಾದಿನತ್ತ ಅಕ್ಲಿ ಬೆನ್ ಬೆಂದದು ಕೊರ್ನೈನ್ ನಿನ್ನ ಬಂಡಾರಡ ಜಿಂಜಾದಿತ್ತ ನಮ್ಮ ಒಂಜಿ ಅರಸೊತ್ತಿಗೆ ಪಣ್ಣನಾಂಡ 10 ಜನ ಬೆನ್ಪುಣಂದಾಂಡ ಒರಿ ಬೆನ್ಪಾವನ ನನ್ನದು ಬೋಡು ಅಂಚನೆ ಯಾನ್ ಬೆನ್ಪಾಯನ್ನ ಒಪ್ಪುಣದಂತು ತುಲಾ ಐನು ಬಿರೆಲುಂಡು ನೆಟ್ಟು ಒಂಜಿ ಮಲ್ಲ ಬಿರೆಲು ಈ ಮಲ್ಲಾತ್ರೆ ದಾಯ ಎಂದು ಬಾಕಿದ ಬಿರೆಲು ಕೇಂದ್ರಜ್ಜಿ ಅವು ನಿಸರ್ಗದತ್ತವಾದ ಇತ್ತನವು ಪ್ರಾಕೃತಿಕವಾದ ದಾದಾ ಅರಸೊತ್ತಿಗೆ ಎಂಕ್ಲೆಗ್ ಎನ್ನ ಅಮ್ಮೆರಡಿದ ಎಂಕ್ ಬೈದನು ಅಂಚದ ಒಕ್ಕೆಲ್ ಸಕ್ಕೆಲ್ ತಕ್ಲೆ ಬೆನ್ಪೇರು ಅಕ್ಲೆ ಎಂಕ್ಲೆ ಬೆನ್ಪಾವ ಅಕ್ಲಿನ ಅಂಚನೆ ತೂಪ ಅರಸು ಅರಸುವೆ ಕೆಲಸದಯೆ ಕೆಲಸದಯನೆ ಓಲು ಏರು ಎಂಚೊಪ್ಪೊಡು ತರತಮ ಭಾವ ಅಮ್ಮೆ ಮಗೆ ಆಯರಜ್ಜಿ ಮಗೆ ಅಮ್ಮೆ ಆಯರಜ್ಜಿ ಅಮ್ಮೆ ಅಮ್ಮಡ ಮಗೆ ಮತ್ತು ಕೇಂದ್ರಜ್ಜಿ ಈ ದಾನೆ ಅಮ್ಮೆ ಯಾನ್ ದಾನೆ ನಿಕ್ಕ ಅಮ್ಮೆ ಆಪುಜಾನ್ ಕೇಂದ್ರಜ್ಜಿ ಅರ್ಥ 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 ಅವು ಪ್ರಾಕೃತಿಕವಾಗಿನಂಚಿನ ವಿಷಯ ಅಂದ್ ಲೆಕ್ಕ ಐತಮಿತ್ತ ಹಸ್ತಕ್ಷೇಪ ಬೊಡ್ಚಿ ಮರ್ಯಾದಿನ ಪನ್ಪೆ ನಾಲಿಲ್ಲಲ್ಲ ಬೆಂದು ದಾಂಡಲ ಬಂಜಿ ಜಿಂಜಾಯರ ಮರ್ಯಾದಿ ನಾಲಿ ಇಲ್ಲಿ ಬೆಂದು ದಾಂಡಲ ಬಂಜಿ ಜಿಂಜಾವಳಿ ಏತ್ ಜಿಂಜಾವಳಿ ಎಣ್ಣ ಬಂಜಿನ ಮಾತ್ರ ಯಾನು ಕಂಡುಣಿದಾಯೆ ಎಣ್ಣ ಬಂಜಿ ಜಿಂಜಾರ ಮಾತ್ರ ಎಣ್ಣ ಬಂಜಿದೊಟ್ಟಿಗೆ ಎನನ್ ನಂಬಿನಂಚಿನ ಒಂಜಿ ಪತ್ತಿಲ್ಲದ ಜನಕ್ಲೆನ ಬಂಜಿಲ್ಲ ಜಿಂಜಾವಳಿ ಪನ್ಪಣ ಆಸೆ ನಿನ್ನ ಒಟ್ಟಿಗಿತ್ತನ ಒಂಜಿ 10 ಜನತ ಬಗ್ಗೆ ನಿಕ್ಕ ಆತ ಕಾಲ ಕಳಿ ಉಂಡು ಎನ್ನ ಒಟ್ಟಿಗಿತ್ತನ ಈತ ಜನತ ಬಿತ್ತು ಎಂಕ ಕಾಲ ಕಳಿ ಬೊಡ್ಚಾ ನಿಕ್ಕ ಇತ್ತ ಲೆಕ್ಕನೆ ನಮಕ್ಕೆಲ್ಲ ಉಂಡು ನಿನ್ನ ಎಲ್ಲಿ ವಿಷಯ ಎಂಕೆಲ್ಲ ಮಲ್ಲ ವಿಷಯ ಅಂಚ ಅದು ಪನ್ಪೆ ತಾರೆ ಪೋಪುಂಡ ಈ ಸರ್ತಿ ಪೋಪುಂಡು ನಿನ್ನ ಯಾನ್ ಇಡ ಮುಟ್ಟ ಕಂಡ್ಯರ ಬೈದಿನಿ ಕಂಡನಾಗ ಏರಾಗ್ಲ ತೊಂದರೆ ಮಲ್ಪೆರ ಬಲ್ಲಿ ಇತ್ತು ನಾನು ಕಂಡು ಒಂದು ಸೀದಾ ಪೋಯಿ ಬಂದದೇನು ಒಂದು ಇತ್ತಿನಿ ಅಣ್ಣ ನಾನು ಅಂಚತ್ತು ಇಂದು ಎಣ್ಣವೇ ಆವೋಡು ಪನ್ಪುಣ ಸಿದ್ಧಾಂತನೇ ಒಂದು ಬೈದಿನಿ ಈ ರಾಜ್ಯ ಎಂಕೆ ಬೋಡು ಐದರಣೆ ಬೈದೆ ಪತ್ತಿನ ಕತ್ತಿಡಿ ನಿನ್ನ ತರೆ ಕಟ್ತಿಜಿ ನಿನ್ನ ನೀ ಎನ್ನ ಮೇರೆಗೆ ಮಗೆ ಅತ್ತ ಏ ಎನ್ನಮ್ಮೇರಿಗೆ ಇಲ್ಲ ಪುಟ್ಟಿದ್ದೆ ನೆನಪು ಮಾಡು. ಎನ್ನಮ್ಮೇರ್ನ ಒಂದು ಬೊಕ ನಿಕ್ಕಾಪುಡು ಇಂತ. ಇತ್ತ ನಿನ್ನಮ್ಮೇರ್ನ ಓಡೆ ಮುಟ್ಟ. ಓಡೆ ಮುಟ್ಟ. ಈ ಇಪ್ಪುನಾಡೆ ಮುಟ್ಟ. ಬೊಕ ಯಾನ ಸಂಪಾದನೆ ಮಲ್ತನೆ ಎನ್ನ ಮಗ ಮಗಕ್ ಬೊಕ ಯಾನ ಅಮ್ಮೆ ಕಳುವ. ಓ. ನಿನ್ನ ಲೆಕ್ಕಂದನಾಗಿ ಯಾನು ಸೋಲ್ತಿರಂದ ಬೊಕ ಎನ್ನ ಮೋನಿಡು ಮೀಸದಾಯಿ. ಅಂದ ಅಂದ. ತುಲ ಯಾನ ಗಡ್ಡಲ ಬುಟ್ಟ. ಎಷ್ಟು ದಿವಸದ ಮಟ್ಟಮೇವೋ ಎಷ್ಟು ದಿವಸದ ಮಟ್ಟಮೇರುವ ಒಟ್ಟು ದಿನ ಮಟ್ಟವನ್ನು ರವಿ ಅಪ್ಪಾಜಿ ಬಿಸಿರು ಬಿಡು ಮಗ. ನಾನೇ ದಾನ್ನ ಹಾ. ನಿಖಲಪುರ ಜತ್ತಿತ್ತಾರೆ ಹಾ. ನಿದ್ರಾಭಂಗ ಮಹಾಪಾಪ. ಹಾ. ಲಕ್ಕವನ ಬೊಡ್ಚಿ ಪಂಡದು ಬತ್ತಿ ಕಲ್ವನ ಕೆರೆದು ಬಿಡಿಯಾನು. ಹಾ. ನಿಖಲಿಗೆ ಎಚ್ಚರಿಕಾನಕ ಚೂರು ತಡಾಂಡು. ಹಾ. ನಿಖಲು ಮಲ್ಪುಡ್ತನ ಬೇಲೆ. ಹಾ. ಅಣ್ಣ ಯಾನೇ ಸಾಧಿತದೆ. ಹಾ. ಒಂಚೆಪ್ಪು ಮಗ ಬಲ್ಪ ಮಾತಾಡ. ಅಪ್ಪಾಜಿ ಈ ಕಳುವಲ್ಲಿ ಕೆರಿಯನತ್ತ ಅಂದು ಆ ಬರಿಯರ ಕಾರಣ ಏನು ಗೊತ್ತುಂಡೇರಿಗೆ? ಏರ ಆಯನ ಒಟ್ಟಿಗೆ ಇತ್ತು ನಕಲು. ಏರಾತ್ತಿ ಬುಕ್ಕ. ಯಾನೇ ಕಡಪುಣ್ಯ ಕಟ್ ಮಾಡಿದ ಅರಸು ఆయన ಕೆಟ್ಟ ಬಲ ಕಳುವ ಬಂದಿದೆ. ನಿನ್ನ ಅಮ್ಮನ ಏನನ ಕೆರಿಯರ ಈ ಜನ ಕಲ್ವನ ಕಡಪುಟ್ಟೇನ. ಅಂದು ದಾಯ ಗೊತ್ತುಂಡೆ. ಏ. ಏತು ಸಮಯ ಉಂಡು ಅಪ್ಪಾಜಿ. ಕುಂಬು ಕುತ್ತಿಡು ಮುಜುಕುಳ್ಳು ಲೆಕ್ಕಾತನ. ಅಂದಿ ಯಾನ ಪಟ್ಟದ ಮನೆಟ್ಟುಕೊಳ್ಳುಣ. ಅಂದಿ ಓ ಮಗ್ಗ ಇದಕ್ಕೆ ಸರಿ ಕಣ್ಣು ತೋಜುನ. ಹಾ. ಈನ ಪುಗೆಲ್ದ ಎತ್ತರಗು ಹಾ. ಯಾರ ಮಲ್ಲಾತಿ ಜನ. ಅಂದೆ. ಇದಕ್ಕೆ ತಾನೆ ಪಟ್ಟ ಬಿದ್ದು ಕೊಡ್ರೆ ಸನ್ಯ. ನಮಗ ತಾನೆ ಈ ಒರಿಯೇ ಎಂಕ್ ಮಗೆಪ್ಪುನಿ. ಅಂದೆ ಎನ್ನವು ಎಂಚಿನೆತ್ತಲ್ಲ ನಿಕ್ಕತ್ತಂದೆ ನನೊರೆಯಗಿಜ್ಜಿ. ಹಾ. ಈ ರಾಜಕೀಯ ಪನ್ಪುನವು ಮಹಾ ಸಮುದ್ರದ ಲೆಕ್ಕ. ಹಾ. ಐಟ್ ಮೀಂದೋಡುಂದಾಂಡ ಒಂಜಿ ಚೂರು ತೆರಿಯೋಡು ಮಗ. ಹಾ. ನಿಕ್ಕ ಒಂಜಿ ತೋಡುಡೇ ಮೀಂದೆರಿತ್ತ ತೆರಿಯಂದು. ಹಾ. ಅಂಚಾದ ಒರೋನೆ ನಿನ್ನನ್ನು ಕಡಲ್ಗೆ ಜಪ್ಪುಡವು ಅಪವಾದ ಹಾ. ಅಪಾಯ ಪನ್ಪುನ ದೃಷ್ಟಿಡ್ ಹಾ. ಒಂತ ಪೊರ್ತು ಯಾನು ಕುಲ್ಲುವೆ. ಹಾ. ಎಂಕ್ ತೀರುಜಿ ಎಂಕ್ ಏತು ಮಾತ್ರಗಳು ಆಪುಜಿ ನನಗ. ಹಾ. ನಿನನೇ ಯಾನು ಕುಲ್ಲವೆಯ. ಇನಿಯತ್ತನ ಎಲ್ಲೆ ಆಡಲ ನಿಕ್ಕತ್ತಂದೆ ನನರೇ ಗುಂಡ. ಅಪ್ಪಾಜಿ ಓ. ಈರ್ನ ಅಮ್ಮೆ ಹಾ. ಈರೆಗೆ ಪಟ್ಟ ಬಿಡ್ದು ಕೊನ್ನಗ ಹಾ. ಮಾತ ತೆರಿದೇ ಬತ್ತ ಕುಲ್ಲುದು ನಾನು. ಅಂದ್. ಆ? ಎಂಕ್ ಐತ ಬಗ್ಗೆ ಸರಿಯಾದ ತೆರಿಯು ಪನ್ಪುನ ವಿಶ್ವಾಸ ಆರೆಗೆ ಇತ್ತಿನಡ್ದಾವರನೇ ಹಾ. ಆರೆ ಎಂಕ್ ಈ ಊರ್ದ ಅಧಿಕಾರನ್ನು ಕೊಡ್ತೀನಿ. ಎಂಕ್ಲ ಅಂಚೆನೆ ಹಾ. ಈರ್ನ ಮಗೆ ಹಾ. ಮುಲ್ಪನ ಅಧಿಕಾರಡು ಯಾನು ಕುಲ್ಲಿನ ಬಕ್ಕ ಹ್ಮ್. ಪ್ರಜೆಕಲಿನ ಪೊರ್ಲುಡು ತೂವೆ ಪನ್ಪುನ ಆಸೆಡೆ ಹಾ. ಈ ಬೇಲೆ ಈ ಮಲ್ಪ ಪ್ರಜೆಕುಲಿನ ಪೊರ್ಲುಡೆ ತೂಪುನಂಡ ಕಣ್ಣಿಡಿಂಚ ತೂಪುನ. ಅತ್ತತ್ತಿ ಬೊಕ್ಕ. ಅತ್ತಿ ಬೊಕ್ಕ. ಅವು ದಾದಂದು ಹಾ. ಯಾನು ಮಲ್ತು ತೋಜಾಬ ಈರೆನ್ ಕೆಣ್ಣೆ ಎಂಚಿನ ಅಂದ್ ಮಲ್ತು ತೋಜಾವನ ಈ ಈ ಈರೆಡಿದು ಬೊಕ್ಕ ಹಾ. ಪ್ರಜೆಕಲಿ ಎಂಚ ತೂವಡು ಹಾ. ಪಂಡಿತ ಮಲ್ತು ತೋಜಾಬ. ನಮಗ ಆ? ಪ್ರಾಯದಾಕಲಿಗೆ ಅಧಿಕಾರ ಬುಡ್ಚಿ ಹಾ. ಜವನರಿಗೂ ಕೊರ್ಲೆ ಜವನರಿಗೂ ಕೊರ್ಲೆ ಎಂದು ಹಾ. ನಿನ್ನ ಪಕ್ಷ ಓಡು ಉಂಟುದು ಕೆಲವು ಜನ ಪನಿಯರ್ಲ ಯಾರು. ಹಾ. ಅಂಡ ಜವ್ವನೇ ಪ್ರಾಯದ ಈ ಪನ್ಪುನ ಲೆಕ್ಕತ್ತು ಮಗ. ಹಾ. ನಮ್ಮ ಪ್ರಜಕ್ಕುಲೆಗೆ ನಮ್ಮಡ ವಿಶ್ವಾಸ ಬೋಡು. ಹಾ. ಪ್ರಾಯ ಏತಾತನನ್ನು ಮುಖ್ಯತ್ತು. ಹಾ. ಆಳ್ವಿಕೆ ಮಲ್ಪುನಯೇ ಏತಕಾಲ ನಮ್ಮನ್ನು ಸರಿಯಾದ ನಡಪಾವೆ. ಹಾ. ಒಂಜಿ ಜವ್ವನಕ್ಕೆ ದಾಲಾ ಬುದ್ಧಿ ಇಜ್ಜಂದನಾಗಿ ಹಾ. ಅಧಿಕಾರ ತಿಕ್ಕಣ ದಾನೆ ಪ್ರಯೋಜನ ಪಣ್ಣು ತಾನೆ ಆಯ ದಾಲ ಮಲ್ಪೆರಜ್ಜಿ. ಹಾ. ಆಯಾದ ದಾಲ ಮಲ್ಪುಜಿ. ಹಾ. ಬಾಕಿ ದಾಖಲೆಲ್ಲ ದಾಲ ಮಲ್ಪೆರ ಬುಡಾಯಿ. ಹಾ. ಅಂಚಾನ ಇಂಚಿನಾಂಡು ಹಾ. ಆಗಲಜ್ಜಿ ಬ್ಯಾಗ್ಲಜ್ಜಿ ಒಟ್ಟು ಏರೇರಿಗೆ ನಾಂಡು. ನಿಖಿಲ್ ಪೂರ ಮಲ್ಲಾಯಿನ ಉಂದೆಟ್ಟೆ ಅವೇ. ಎಂತ? ಆ ಎಂಚಿನಕ್ಕೆ ಹಾ. ಆಗ ತಾಳ ಗೊತ್ತುಜಿ ಆಗ ಪಾತ್ರೆ ಗೊತ್ತುಜಿ ಒವ್ವು ವಿಷಯ ಎಲ್ಲ ಗೊತ್ತುಜಿ. ಹೇ. ಆಗ ಬರ್ತಿ ಹೇ. ಎಂಚೆ ಪೂರ ಕೊರ್ಲೆ ಯಾನೆ ಪೂರ ಮಲ್ಪೆ ಪಂಡಿತ ನಿಖಿಲ್ ಮಲ್ಲಾಯಿನ. ಈ ದಾನೆ ಮಗ ಹೆಡ್ಡೇರ್ಲೆಕ್ಕ ಪಾತಿರ. ಹೆಡ್ಡೆ ಅತ್ತಿಯಾನೆ ಯಾನು ಜಾಣೆ ಅದು ಬರ್ಪೆ. ಹೇ. ಪಟ್ಟದ ಮನೆಟ್ ಜತ್ತಾರು ಜತ್ತಾರು ಅವು ಅತ್ತನ ಕತ್ತಿನ ಸೂರ್ಯ ಕೆಕ್ಕಿನ ಬರು. ಏರ್ನ ಈರ್ನ ಏರ್ನವು ಎಲ್ಲವು ನಿನ್ನ ಸೂರ್ಯ ಎನ್ನ ಕೆಕ್ಕಲಿಗೆ ಬರು. ಬರ್ಪುಡು. ಎನ್ನ ಕೈ ತಾನೆ ಏರ್ಲ ಕಟ್ಟು ಮಾಡ್ತೇನೆ ಕೈನ. ಅದು ಪಕ್ಕ ಬಿಸಿಲು ಬರ್ತನೆ ಹೇಗೆ? ಪಿಸುರು ಬರಂದೆ. ಆ? ಪಿಸುರು ಬರಂದೆ. ಅತ್ತಿ. ಈ ಪರ ಬೆಂಚಿನ ಮಲ್ಪರ್ತೀವಿ. ಎಂಚಿನ ಮಲ್ಪೆರ ತೀರಂದು. ಹಾಗೆ ನಿನ್ನ ನೀನಾಡ ಪುರ ನೀನಾಡ ಪುರ ಯಾರು ದಾಲ ಬಾಕಿರ್ದೆ ಮಣಿಕೊಂಡ ಬರುಡೆ. ಮಕ್ಕಳಿಗೆ ಪಾತಾಡಿ ಕೂರೊಟ್ಟಿ ಇದೆ ನಮ್ಮೆ. ರಡ್ಡೇಡ್ದೊಂಜಿ ಆವಡೆ ರಡ್ಡೇಡ್ದೊಂಜಿ ಆವಡೆ ಅಮ್ಮೆ ಮಗೆ ನಟ್ಟು. ಎಂಚಿನ ಆವಡೆ? ಉನ್ನಡ ಪಿಸುರುಜ್ಜಿ ನಾಲ್ ಪಾಡ್ದು ಸರಿ. ನಾಗ ನಾಗ ತಾನೆ ರಾತ್ರಿದ ಪೊರ್ತುಗು ಕಲ್ವೆ ಮತ್ತಿಟ್ಟೆ ಆಯನ ಕೆರ್ತಿ ತಿರ್ಗಿನಗ ಎನ್ನ ಮಗೆ ಬತ್ತೆ ಲಡೈ ಮಲ್ತೊಂದಿತ್ತ ತೀರಾಡ್ದು ಬತ್ತೆ ಎನ್ನ ಮಗನ ಕುತ್ತದು ಕೆರೆಯೋಯಿ ಅಂದೆ ಎನ್ನ ಜನಕ್ಕಲೇ ಎನ್ನ ಕೈ ಕಾಲು ಕಟ್ಟೊಂದುಲ್ಲೇರಿ ಇಂದು ಪೂರ ದಾದ ನಾಗ ಇಂಕ ಅರ್ಥ ಒಂದಿಜ್ಜತ್ತ ನನಲ ಯಾನ್ ಏರಂದ ಅರ್ಥ ಆಯ್ತಾ ಸರಿಯಾದ ತೋಳ ನೋಡಯ್ಯ ಭೂಪ ನೋಡಯ್ಯ ನೋಡಯ್ಯ ಭೂಪ ನೋಡಯ್ಯ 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 ಭೂಪ ನೋಡಯ್ಯ ನೋಡಯ್ಯ ಭೂಪ ನೋಡಯ್ಯ ಭೂಪ ನೋಡಯ್ಯ ನೋಡಯ್ಯ ನಾನೆಸಗಿದ ಕೃತ್ಯವನ್ನು ನೋಡಯ್ಯ ನಾ ಎಸಗಿದ ಕೃತ್ಯವನ್ನು ಹೂಡಿದ ಸಂಚಿಗೆ ಬಲಿಯಾದೆ ನೀನು. ನೋಡಯ್ಯ ನಾನೆಸಗಿದ ಕೃತ್ಯವನ್ನು ಹೂಡಿದ ಸಂಚಿಗೆ ಮರುಳಾದೆ ನೀನು ಮರುಳಾದೆ ನೀನು ಮರುಳಾದೆ ನೀನು ಮರುಳಾದೆ. ಪತ್ನಿ ಮಂತ್ರಿಯ ಮೇಲೆ ಅಪವಾದ ಹೊರಿಸಿ ಪತ್ನಿ ಮಂತ್ರಿಯ ಮೇಲೆ ಅಪವಾದ ಹೊರಿಸಿ ಯತ್ನದಿ ಕಳುಹಿದೆ ಪುರವನ್ನು ಬಿಡಿಸಿ ನಿನ್ನ ಸುತನ ನದಿಗೆ ಸದವ ನಾನು ನಿನ್ನ ಸುತನ ನದಿಗೆ ಸೆದವ ನಾನು ಚಿಣ್ಣರ ಮಡುಗಿ ಈ ಕ್ಷಿಪೆಯೇನೋ ನಿನ್ನ ಸುತನ ನದಿಗೆ ಸೆದವ ನಾನು ಚಿಣ್ಣರ ಮಡುಗಿ ಈ ಕ್ಷಿಪೆಯೇನೋ ಚಿಣ್ಣರ ಮಡುಗಿ ಈ ಕ್ಷಿಪೆಯೇನೋ ನೋಡಯ್ಯ ಭೂಪ ನೋಡಯ್ಯ ನೋಡಯ್ಯ ಭೂಪ ನೋಡಯ್ಯ ನೋಡಯ್ಯ ನಾನೆಸಗಿದ ಕೃತ್ಯವನ್ನು ಹೂಡಿದ ಸಂಚಿಗೆ ಮರುಳಾದೆ ನೀನು ನೋಡಯ್ಯ ನೋಡಯ್ಯ ವಿಕ್ರಮವರ್ಮ ನಾಗ ದಾನೆ ನನಲ ಯಾನ್ ಏರಂದ ನಿಕ್ ಅರ್ಥ ಆಯ್ತ ಏರಿಯಾಗಿ ಸರಿಯಾದ ನನ್ನ ತೋಳ ದಾನೆ ಯಾನು ನಿನ್ನ ಕೈ ತಡೆಗೆ ಬತ್ತ ನಡೆದಬೇಕ ನಿನ್ನ ಜೊತೆ ಯಾನು ಸೇರ್ ನಡೆದಬೇಕ ನಿನ್ನ ಜೀವನ ಎಲ್ಲ ಜೀವನಡು ನಿನ್ನ ಅರಮನೆಟ್ಟು ಎನ್ನ ಅರಮನೆಟ್ಟು ನಿನ್ನ ರಾಜಕೀಯರು ಏತ ಮಾತ ಬದಲಾವಣೆ ಅಂಡು ಆತಂಡೆ ಪನ್ಪಣಿತ ಬಗ್ಗೆ ವರ ತಿರುಗುದು ತೋಳ ತಿರುಗುತ್ತು ತುಂಡ ಒಂದೊಂದೇ ಕಥೆಯನ್ನು ನೆನಪು ಮಾಡ್ಬೇಕೇನು ಓ ಸರೋಟ ನಿನ್ನ ಮಂತ್ರಿ ಮಂತ್ರಿ ಧರ್ಮಣೆ ದೇಶ ಪ್ರೇಮಿ ದೇಶ ಪ್ರೇಮಿ ಗುಣಾಢ್ಯ ಗುಣಾಢ್ಯ ಚತುರಮತಿ ಚತುರವತಿ ಅಂಚಿನವರಿ ಮಂತ್ರಿ ಮಂತ್ರಿ ಈ ಕಟಬಾರಿ ಇತ್ತಂದ ಎನ್ನ ಬೇಳೆ ಬೆಯ್ಯಂದದ್ದು ತೆರೆಯೊಂಡೆ ಅವೇಕ ಬಾಳಾದ ಆಯನ ಮಿತ್ತ ಅಪವಾದ ಒಪ್ಪದೇರಬಾರ್ದು ಊರು ಬುಡ್ದು ಬಾಬರಿ ಕಮಲ್ತಿನಾಯ ನಾಗೆ ಆಯನ ಕಣ್ಣಿದೆಪ್ಪಾರೆ ಈ ಕಾರಣ ಅಂದೆ ಎನ್ನ ಮಂತ್ರಿ ಗುಣಾಢ್ಯ ದೇಶ ಪ್ರೇಮಿ ಎನ್ನ ಮಿತ್ತ ಜೀವದ ಜೀವತಿಯೊಂದಿತ್ತನೆ ಆಯನ ಕಣ್ಣು ಯಾನ್ ದೆಪ್ಪಾರ ಕಾರಣ ಈ ಯಾನೇ ನಿನ್ನ ಬಿಡತಿ ಎನ್ನ ಬಿಡದಿ ಎಡ್ಡಂತನಾರೆ ಶ್ಯಾಮಲೆ ಪತಿವ್ರತ ಶಿರೋಮಣಿ ಅಂಚಿನವರ್ತಿ ಸಾಧ್ವಿಮಣಿ ಅರಮನೆ ತೊಳೆ ಇತ್ತಂಡ ಎನ್ನ ಎನ್ನ ಅಂಜಿ ಪ್ರತಿಯೊಂದು ಬೇಳೆಗಳ ಅಡ್ಡಿಯಿಂದ ತೆರೆಯುಂಟೆ ಅವೇಕ ಬಾರದು ಆಲಮಿತ ವ್ಯಭಿಚಾರದ ಆರೋಪಣ ಬಾರದು ಈ ಊರನೇ ಬುಡಿದು ಒಬ್ಬಳಿಗೆ ಮಲ್ತಿರಾಯ ನಾಗೆ ನಿನ್ನ ಎಲ್ಲ ಮಗೆ ಇಲ್ಲಿ ಮಗೆ ಕೀರ್ತಿ ಕೀರ್ತಿ ಗುರುಮಠ ತಂದು ಬರ್ಪಣ ಭರ್ತರು ఆయన ನೀರಿಗೂ ನೂಕು ಬಾರ್ದೆ ಕೆರ್ಪಾಯಿನಾಯ ನಾಗೆ ಕಳುವೆರಿಗೆ ಇವ್ರಿಗೂ ಮುತ್ತಿಗೆ ಒಳಗೆ ಮಲ್ತೇನೆ ನಾಗೆ ನಾಗೆ. ನಿನ್ನ ಮಲ್ಲ ಮಗನ ಅಂಕದ ಕಟ್ಟು ಕುತ್ತದ ಕೆರ್ನಾಯ ವೀರನಾಗೆ ವೀರನಾಗೆ ನಾಗ ಓ ಈ ವೀರನಯ್ಯ ಓ ಈ ವೀರೆ ಅಂದೆ ಈ ಪೊಡಸು ಈ ಪೊಡಸು I ಕೆಲ್ಯ ಬಾಲೆ ಹಾ ಒಂಜಿ ಪೊರ್ತುಡು ಹ್ಮ್. ಅರಸುಲ ಯಾರಲ್ಲೇ ಊರ್ದ ಮರ್ಯಾದಿನ ವರಿಪೇರೆ ಎಂದು ಬತ್ತ ಆ ಆ ಪೊರ್ತುಡು ನಿಕ್ಕಿಯಾನು ಕನಿಕರ ತೋಜಾಯಿ ಆ ನಿನ್ನ ಬಿರ್ಸಾತಿಗೆ ಕೊಂಜಿ ರಂಗ ನಿರ್ಮಾಣ ಮಲ್ತು ಕೊರಿಯೆ ಆ ಈ ಗೆಲ್ತಾ ಪನ್ಪುನಂಚಿನ ಒಂಜಿ ಅಂಗಿಗೆ ಆ. ಎನ್ನ ಮಂತ್ರಿ ಧರ್ಮಡನಾಲ್ಲ ವಿರೋಧಿಸಾದು ಆ. ನಿಕ್ಕೊಂಜಿ ಪದವಿಯನ್ನು ಕೊರಿಯೆ ಈ ಚಾಂಡಾಲೆ ಅದು ಪೋಯ್ತಿರಿಯ ಆ ಮರಿக்கு ಆ. ನಮ್ಮ ಏಪಲ ಪೇರುಮೈ ಪೊಡು ಆ. ಆಂಡ ಕಂದಡಿಗೆ ಪೇರುಮೈ ತಂದಾಂಡ ಆ ಅವು ವಿಷನೇ ಕಕ್ಕುನೆತ್ತಂದೆ ಬೇತದಲ್ಲ ಕಕ್ಕೆರ ಸಾಧ್ಯಜ್ಜಿ ಓಹೋ ಪರಿ ಪರಿಪ್ಪುನವು ಆ ನೆಲತ್ತು ಪರಪ್ಪುನವು ಪಂಡದು ಆ. ಮರಿಕ್ಕಲ ಕಂದಡಿಗಳ ವ್ಯತ್ಯಾಸ ತೆರಿಯಂದಾದು ಪೋಂಡು ಆ ಎನ್ನ ಇಲ್ಲದ ಜಾಲ ತೊಳಸಿದ ಕಟ್ಟೆನು ಕಟ್ಟದು ಆ. ಐಟ್ ನಡೆದಿತ್ತರವು ತೊಳಸಿ ಪಣದು ಸುತ್ತು ಬತ್ತದ ಅಡ್ಡ ಬೂರ್ದು ನೀರು ಮೈತದೆ ಆ. ದೀಪ ಪೊತ್ತಾದ ದಿನಾಲ ತೂದು ಆ. ತುಳಸಿ ತುಳಸಿ ಇಂದಿಯಾನ ಆರಾಧನೆ ಮಲ್ತು ನಿತ್ಯನ್ನ ಅಂಡ ಆ. ಇನಿಕಾನಗ ಅವು ನಾಚಿಗೆದ ಮುಳ್ಳುದ ಪುದೇ ನಿಂಕ ಅರ್ಥ ಅದು ಪೋಯ್ತರನತ್ತ ಆ. ಮಗ ಅಡ್ಡ ಪಾಡ್ದು ಇಂಚ ಪಾತಿರುವತ್ತ ಆ. ಹೊರ ಬಿಚ್ಚಿದ ತೂಲಯ ಆ. ಎನ್ನ ಪರಮನ ಸಾಮರ್ಥ್ಯನು ದಿಕ್ಕು ತೋಜಾಯಾನು ಆ. ದಾನೆ ಮಲ್ಪುಣೆ ಪಣು ದಾನೆ. ನಿನ್ನಕ್ಕದ ಏನನ್ನು ಮೋಸಡು ವಂಚನೆಡು ಕಟ್ಟದ ಪಾಡ್ದ ಆ. ಉಡಿಯ ವಿಕ್ರಮ ವರ್ಮ ಯಾರ್ಯ ಡೊಂಕುನ ಕುರಿಯು ನಿನ್ನ ಕಾರು ಏರ್ನ ಕೈ ಕಾರು ಕುರಿಪಡಂದೆ ಆಡುತ್ತುಪೆ ಯಾರು ಭಾರಿ ಬೋಗರ್ ದುಃಖ ಬಾತೇನೆ ನಿಕ್ಕೊಂಜಿ ಛಾಟ ಪಾತೇರ್ನ ಛಾಟ ಪಾತೇರಂದು ಬಿಡ್ತು ನಾನು ಎಂಕ್ ಪಾತಿರ್ನ ಚಟ ಅದು ನಿಕ್ಕ ಈ ನಮನೆ ಎದ್ರಾವ್ ಮೋಸ ಮಲ್ಪುಡ ಎಂಕ ಹಟ್ಟ ಈಡೆ ಉಂಟ ಬೈದೆ ಮೂಜಿ ಕುಕ್ಕುದಾತ ಉದ್ದ ಇದ್ದ ಉದೇರುವ ಕೂಡ ಏತು ಉದ್ದವನ್ನ ಹೊಣ ಮುಖ್ಯ ಅತ್ತು ಏತು ಬೆಂತೆ ಹೊಣ ಮುಖ್ಯ ಈಡೆ ಮುಟ್ಟ ಮತ್ತೆ ಬತ್ತೆ ಬತ್ತಿನ ಯಾನ ದಾದ ಮಾಡ್ಪಾಡೋ ಅವೇನು ಮಲ್ತದೆ ಪೋಪಣೆ ಅಂದೇಯ ದಾನೆಯ ದಾನೆಯ ಎಡ್ಡೆ ಬಾರಿಂದ ಪೇರು ಮೈತಿಂದಾಂಡ ಕನ್ನಡಿಯಾದ ಕೊಡತ್ರಿಯ ನಿನ್ನ ಮಾತರ ಬಿರೋದೆ ತಾನು ತಾಯಿ ಕಂದಡಿ ಅನತ್ತು ಮುಖ ಎಡ್ಡೆಯನ್ನು ನಮ್ಮದು ಆಧಾರ ಕೊರನುದಾಂಡ ಕಂದಡಿ ಆದ ತುಚ್ಚುನಿ ಆ ಪಾತ್ರ ಸೇರ್ನದಾಂಡ ಅವನಿಕ್ಕೆ ಹೌದಾಯಿ ಅವ ಈ ಇಜ್ಜಿ ಈ ಮಲ್ತಿನ ಅನ್ಯಾಯದ ಬೇಲೆಗೆ ನಿನ್ನ ಕನ್ನಡ ಕನ್ನಡ ಜಪ್ಪನೆತ್ತಿ ನಿನ್ನ ಕನ್ನಡ ತಾರೆ ತಾರೆಯಾದ ನೆತ್ತೆರದ ವಾಕುಲಿ ಬರೆಯೋಳು ನಿನ್ನ ಶರೀರ ಇಡೀ ನೆತ್ತೆರ ಬರಿ ತಂದು ಪೋಡು ಅವೇನು ತುಯಿನಾಡಿಗೆ ಅಂಕ ಸಮಾಧಾನ ಈ ಮಲ್ತಿನ ಅನ್ಯಾಯಕ್ಕೆ ಶಿಕ್ಷಾವಿ ಯಾರು ಮೇನ ರಡ್ಡ ಕೈಯಿಲ್ಲ ಕರ್ತದ ಬಿಡಲೆ ಕರ್ತದ ಬಿಡಲೆ ಕಂಡಾಲ ಓ. ಪಾಡ್ನ ಕೈನ ಕಡ್ಪಾವನ ಅಂದ್ರೆ ನಿನ್ನ ತರೆಲ್ಲ ಇರಲ್ಲ ಕಡ್ಪೇರಿ ಇದು ಕುರುಪುಡು ವಿಕ್ರಮ ವರ್ಮಗ ಸರಿಯಾದ ಶಿಕ್ಷೆ ಕೊಡ್ತಾನೆ ಕಟಪಾಡಿಯನ್ನ ಸ್ವಾಧೀನ ಆತನು ನನಗಾಗಿ ತಡ ಯಾರನು ಯಾರು ಅವಳು ಬರಲಿ ಆ, ಕಟಪಾಡಿ ನಾಗವರ್ಮರಿಗೆ ಆ, ಜಯವಾಗಲಿ ಆ, ನಾಗಣ್ಣನಿಗೆ ಶುಭವಾಗಲಿ. ಕಟಪಾಡಿ ಆ. ಜಯವಾಗಲಿ ಎಂಚಾನೆ ಈರೆ ನೆಕ್ಕಿ ಈರೆ ಕುಲ್ಲರೆ ಮೈಲ ಈಡೆಗೆ ಅನಾದಾನೆ ನಾನು ಅವೇನತ್ತು ಕೇಳಿ ಕೈ ತುಂಡ ಐನಂಚಿನ ವಿಕ್ರಮವರ್ಮ ಸ್ಥಿತಿ ಆದಾನೆ. ಕುಬೆ ಪೋಯಿನ ತಾರದ ಲೆಕ್ಕ ಎಲ್ಲಿ ಕಡ್ತಿನ ಮರತ್ತ ಲೆಕ್ಕ ಅದು ಬೋಡು ಅಂದ ಅಂದ ಸಮಾಧಾನ ಸಮಾಧಾನ ಆವಡಪ್ಪ ಎಡೆಗೆ ಸಮಾಧಾನ ಹಾ ಹಾ ಇಜ್ಜಿ ಅಬ್ಬಾ ಸಮಾಧಾನ ಇಜ್ಜಿ ಏತ್ ಸಮಯದ ಪ್ರಯತ್ನ ನಮ್ಮ ಈತೆಗೆ ಸಮಾಧಾನ ಅಪ್ಪುಜಿ ಹಾ ಬೊಕ ದಾದ ಅವಡು ಮಲ್ಲೆ ಒಂಜಿಗಳಿಗೆ ಮುಳಿತರ ಬಲ್ಲೆ ಪೊನ್ನಡಪ್ಪು ಎಟ್ಟೆ ಕಾತೆ ಏರಿ ಏರ್ ಪೋಪಿನಿ ಓಡಿ ಆತೆ ಅಣ್ಣ ಯಾನ್ ಈರ್ನೊಟ್ಟುಗು ಈರ್ನ ನಿರೇಲ್ದ ಲೆಕ್ಕ ಈರ್ನ ಪಿರೌಡೆ ಬತ್ತದ ಬಂಗ ಬತ್ತನೇಕ್ ಹೊರಡ್ದೊರಣ ಈ ಪೋಲಾನ್ ಪಂಡರ್ನ ಏನು ಓಡಿ ಪೋಡಣ್ಣ ಎನ್ನ ಬುಡೇದಿ ಜೋಕುಲುಗು ಏರು ಉಲ್ಲೇರಣ್ಣ ಯಾನುಲ್ಲೆ ಚಕ್ಕಲ್ ಇಟ್ಲೆ ಕಾಯ್ಯು ಏಯ್ ಇದಾದವನ್ ಯಾಂದಾದವನ್ ಇದು ಗೊತ್ತಾ ನಿಕ್ಕು ನೀರು ಕ್ವಾರ ಅಂಡರ್ ನಿನ್ನ ಬುಡೇದಿ ಬಂಡ ಯಾರು என்ன ಬುಡಿ ನಿನ್ನ ಬುಡೇದಿ ಬಂಡ ಯಾರು என்ன ಬುಡಿದಿ ನಿನ್ನ ಬುಡೇದಿ ಬಂಡ ಯಾರು என்னலே ಬುಡಿದಿ ಏ ಅವತ್ಯ ಎನ್ನ ಅಕ್ಕ ಎನ್ನ ತಂಗಡಿ ನಿನ್ನ ಬುಡೇದಿನಿ ಎನ್ನ ಅಕ್ಕನ ತಂಗಡಿ ನಾಳೆ ಬರ್ತೆ ಆವ ನಿನ್ನ ಜೋಕ್ಲು ಬಂಡ ಯಾರು ಏರು ಎನ್ನ ಅರವತ್ತಡಿಕಡೆ ಆವ ಎನ್ನ ಅರವತ್ತಡಿಕಡೆ ನೀನು ಇಂಚ ತೂಂದು ಬರ್ಪೆ ನಂಚಡೆ ತೂಂದು ಬರ್ಪೆ ಆವ ಊರು ಬುಡ್ದು ಪೋಲ ಬಂಡ್ರೆ ಓಡೆಗೆ ಪೋಪುನಿ ದೂರ ಓಡೆ ಅಲ್ಲ ಪೋ ಬಂಡಿ ನೆತ್ತು ಹಾ. ಇತ್ತನೆ ಪೋ ಹಾ. ವಿಕ್ರಮವರ್ಮನ ಬೆರಿಯ ಪೋ ಹಾ. ನಟ್ಟು ಕೈ ಕೈಯೆಲ್ಲ ಕಳೆ ಒಂದಿ ಹಾ ನಾಳೆ ಹಾ ನಾಳೆ ಹಾ ನಾಳೆ ನಾಳೆ ನಾಲು ದಿನ ಹಾ ಕೈಗಳು ಕುರಿಪುಣು ಹಾ ಅಂದಂದು ಬುಕ್ಕ ನಾಲು ದಿನಟ್ಟು ಹಾ. ನಾಲು ಪುರಿ ಆಪುಂಡು ನಾಲ್ ಬುರಿ ಆಪುಂಡು ಅವನೇ ಮೇಜಿಲ್ರು ಬೊಕ್ಕ ಒಂಜೊಂಜಿ ಬುರಿಗೆ ಬೊಕ್ಕೊಂಜಿ ಬುರಿ ಪಂಡದು ಹೆಚ್ಚಾವದು ಹೋಗು ಬುಕ್ಕ ಕೇಜಲ್ರು ಅಂದಂದು ಕೈಕಳಿನ ಕಲೆ ಒಂದು ಪುರಿಯಾದ ನರಳೊಂದು ಬರಳೊಂದು ಬೇಗೊಂದು ಇಪ್ಪಳಚಿನ ಆ ವಿಕ್ರಮವರ್ಮನ ಸ್ಥಿತಿನಿ ಇತ್ತು ಆಡು ಆವ ಆವ ಅವ ಎಣ್ಸುತ್ತೆ ಬರೋಡು ಆವ ಪನೋಡು ಆವ ಎಂಚ ಬನೋಡು ತೂದು ಬರೋಡು ಪನೋಡು ರಂಗ ರಂಗಾದ ಪನೋಡು ಆವ ಆವ ವಿಕ್ರಮವರ್ಮೆ ನರಳೊಂದು ಬರಳೊಂದು ಇಪ್ಪಳಚಿನ ಆ ವಿಷಯನ ಆವ ಆವ ರಂಗ ರಂಗೋದ ಎನ್ನೆದಿರಿ ಪನೋಡು ಅವು ಏನ್ ಮನ್ಪೆ ಈ ಪನ್ಪುನ ಪ್ರತಿ ಒಂಜಿ ಪಾತ್ರನ ಯಾನು ಕ್ಯಾಂಡದು ಮನ್ಪೆ ಸುಪ್ಪತ್ತ ಸುಪ್ಪತ್ತಿಗೆ ಕೊಲ್ಲುತ್ತ ಆವ ಬೇಡ ತುಂಬು ಪಣವು ಬೊಕ್ಕ ಓ. ಜನ್ಮಾಂತರದಿಗೈದ ಘೋರ ಪಾಪದ ಫಲ ಜನ್ಮಾಂತರದಿಗೈದ ಘೋರ ಪಾಪದ ಫಲ ಅನುಭವಿಸುವೆ ನೀ ಪರಿಯಲೇ ಕನಸು ಮನಸ್ಸಿನಲೀನ ನೆನೆಯಲಹಿತವನೆಂದೋ ಎನಗಾಗಿ ಕಷ್ಟ ಈ ವಿಧಿಯೇ ಕನಸು ಮನಸ್ಸಿನಲೀನ ನೆನೆಕೆಲಹಿತವನೆಂದೋ ಎನಗಾಗಿ ಈ ಕಷ್ಟವಿದೆಯಾ ಅಯ್ಯೋ ದೇವರೇ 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 ಕಾಪುನ ದೇವರೇ ಎನ್ನ ಮಿತ್ತು ಮುನಿದು ಪೋಯರಪ್ಪ ಮುನಿದು ಪೋಯ್ ಈ ಜನ್ಮೋಡು ಎಂಕ್ ತೆರಿಲಕ್ಕ ಎನ್ನ ರಾಷ್ಟ್ರಗಾವಾಡು ಎನ್ನ ಊರುಗಾವಾಡು ಒಂಜಿ ಕೇಡಿ ಎನ್ನಿನ ಎತ್ತಿಯಾದು ಎಂಕೆಲ್ಲ ಊರು ಎಡ್ಡವಲ್ ಪರಬೋಡಾದು ರಾತ್ರಿ ಬಗೆಲ್ ಪುಣೆಯಿನಾಯಿ ರಾಣಿ ಅಪ್ಪೆದ್ದು ಪಂಡ ಎನ್ನ ಪೆಜ್ಜಿ ಅಪ್ಪೆರ್ದು ಬೇತೆ ತೂದು ಎನ್ನಿದು ಗೌರವದ ಭಾವನೆ ತೂಂದಿತ್ತು ನಾಯಿ ಅರಸು ಪಂಡ ದೇವರ ದೇವರು ಪಂಡದು ಎನ್ನಿದು ಅರ ಸೇವೆನೇ ಎಂಕ್ ದಿಕ್ಕಿನ ಪೂಜೆದ ಫಲ ಅಂದು ಎನ್ನಿದು ಬದುಕೊಂದಿತ್ತು ನಾಯಿ ಎಂಚಿನ ಅಚಾತುರ್ಯ ಅದು ಪೋಂಡು ಎಂಚಿನ ಅಚಾತುರ್ಯ ಅದು ಪೋಂಡು ಒಂಜಿ ನರಮಾನಿಯಗ್ ಕಣ್ಣಿಜ್ಜಿ ಇದು ಪಂಡ ಪಕ್ಕ ಬದುಕುಂಡ ಕಟಪಾಡಿ ಬೂಡುದ ಕಣ್ಣಾದಿತ್ತು ನಂಚಿನ ಮಂತ್ರಿ ಧರ್ಮಣನ ಕಣ್ಣನ್ನು ದೆಪುಡಾಯಿ ಬೇರೆ ಶ್ವಾಸ ಬುಡ್ನಗಲ ಎನ್ನ ಮಿತ್ತು ವಿಶ್ವಾಸದಿ ಒಂದಿತ್ತರ ಅಂಚಿನ ಅರಸುಲು ಜನನ ಅಪರಾಧಿ ಪಂಡದು ಎನ್ನಿದು ಇಂಕ ಶಿಕ್ಷೆಯನ್ನು ಕುರಿಯೇರು ಈ ಜನ್ಮಡು ಮಲ್ತಿನ ಪಾಪ ತಪ್ಪ ಗೋವಾ ಜನ್ಮ ಜನ್ಮಾಂತರಡು ಮಲ್ತಿನ ಪಾಪದ ಫಲನು ಅರ್ಥರೆ ಆ ದೇವರು ಈ ಜನ್ಮಡು ಇಂಕ ಇಂಚಿನ ಒಂಜಿ ಕಷ್ಟನು ಕೊಡ್ತೀರು ಕನಸ್ ಕನಟ್ಟುಲ ಮನಸ್ಸುಡ್ಲ ಏಪಲ ಕೇಡಿ ಇನ್ನೊಂದನೆ ಎಂಕ್ ಊರುಡು ಮಲ್ಲ ಮಾನಾದಿಗೆ ತಿಕ್ಕೊಡಿತ್ತಂడి ಅಪರಾಧಿ ಪನ್ಪುನ ಪಟ್ಟದೊಟ್ಟಿಗೆ ಇಂಚಿನ ಒಂಜಿ ಶಿಕ್ಷೆ ದಿಕ್ಕೊಂಡು ಉಂದಾಂಡ ಮೋನೆ ಪೆತ್ತದ ಉಲೈ ಪಿಲಿತ್ತ ಮನಸ್ಸು ದಕ್ಕಲು ಸುಮಾರು ಜನ ಉಲ್ಲಿ ಇಜಿಂಡ ಒಂಜಿ ದಿನಲ ಎನ್ನ ಮಿತ್ತ ಅಪನಂಬಿಕೆ ಇಜ್ಜನ್ನ ಅರಸುಲಗೆ ದಾಯ ನಂಬಿಕೆ ಪೋಡು ಎಂಕ ಕಣ್ಣು ಕಳೆಯೊನ್ನೆ ಬೇನರ್ ತೆಚ್ಚ ಆತ ನಂಬಿಕೆಡು ಬದುಕಿನಂಚಿನ ಏನನ ಅರಸುಲು ನಮ್ಮಂದೇ ಪೋಯರತ್ತ ಎನ್ನ ಮಿತ್ತ ಅನುಮಾನ ದಿಯರತ್ತ ಎಂಕ ಬೊಕ್ಕ ಕಣ್ಣಿತ್ತುಂಡದಾನೆ ಜೀವ ಇತ್ತುಂಡದಾನೆ ಒಂಜಿ ವಿಶ್ವಾಸೋಡು ಭರವಸೆಡು ಬದುಕೊಂದುಲ್ಲೆ ಸತ್ಯೋಡು ಬದುಕಿನ ಇನಿಯತ್ತು ಇಲ್ಲ ಒಂಜಿ ನ್ಯಾಯ ತಿಕ್ಕು ನ್ಯಾಯ ತಿಕ್ಕು ಪಂಡದ ಕಣ್ಣಿಜ್ಜಿಂಡಲ they ಈ ಲೋಕನು ತೂಪುನಂಚಿನ ದೇವೇರು ಕಣ್ಣು ಬುಲಾವೇರು ಪಂಡದ ಬದುಕೊಂದುಲ್ಲೆ ಏ ಸತ್ಯದ ಸಾದಿ ತಿಕ್ಕುಂಡ ಏ ನ್ಯಾಯ ತಿಕ್ಕುಂಡ ಆ ದೇವರಿಗೆ ಗುತ್ತು ಆ ದೇವರಿಗೆ ಹೆಂಡಿರು ಮಕ್ಕಳ ಕೋದೆನು ಬಂಡನ ಮಾತನು ನೋಬಿದೆ ಕಳ್ಳರುಗಿದವರ ಮಂತ್ರಿಯ ಕೊಳ್ಳಾಡಿದೆ ನಾನು ಹಿಂಡದೆ ಶಿವ ಶಿವಾರಿಯದೆ ಹೆಂಡತಿ ಗರ್ಭಿಣಿಯಲ್ಲದೆ ದಂಡಿಸಿದೆನು ಅಕಟ ಗಂಡುಗಲಿಯೇ ನಾನು ಹೆಂಡತಿ ಗರ್ಭಿಣಿ ಎನ್ನದೆ ದಂಡಿಸಿದೆನು ಅಕಟ ಗಂಡುಗಲಿಯೇ ನಾನು ಹೆಂಡಿರು ಮಕ್ಕಳ ಕೊಂದೆನು ಬಂಡನ ಮಾತನು ನಂಬಿದೆ ವಿಧಿಯೇ ದೇವರೇ ಮಲ್ತಿನ ತಪ್ಪುಗೂ ಸರಿಯಾದ ಶಿಕ್ಷೆ ವಿಕ್ರಮವರ್ಮಗನಿಗೆ ಕೊರಿಯರ್ ದಾದ ಪನೇರು ಉಂಟು ಮಲ್ಲೆಗೆ ಎನ್ನ ಕಿವಿ ಪಿತ್ತಾಲೆ ಅದು ಪೋಂಡು ಪಂಡಿ ಕೊರಿ ಪಾತರಣಿ ಕೇಂಡೆ ಆ ಪಾತರಣೆ ಸತ್ಯಾದ ನಂಬಿಯೆ ನುಪ್ಪು ತಿರುಪುನ ನರಮಾನಿ ಮಲ್ಪುನ ಕೆಲಸತ್ತು ಒಂದು ಸಿಗದ ಮೇಲೆನೆ ಬಂತಿಲೆ ಕಾಣತ್ತೆ ಆ ಕಾರಣಗೆ ರಡ್ಡು ಕೈಲ ಕಲೆ ಉಂಡ ಸ್ಥಿತಿ ಛೆ! ನಟ್ಟದ ತಿರುಪುನ ನಟ್ಟು ಪರದೇಶಿ ವರ್ಯ ಅಂದ ನಾಡಲ್ಲ ಕನ್ನ ಬಿಡೋದಿಗೆ ದಾದಾ ಅಲ್ಲ ತೊಂದರೆ ಆಪುಡು ನಾಂಡ ಹೊರಕ್ಕು ಲಕ್ಕದು ಉಂತುದು ಕೇನುವೆ ಬುಡದಿಗೆ ರಕ್ಷಣೆ ಕೊರ್ಪೆ ಇದು ಲೋಕದ ಧರ್ಮ ಅಂಡ ಮುತ್ತುದ ಮುಂಡಾಸು ದೀದು ಕಟಮಾಡಿದ ಬೂಡುರು ಆಳ್ವಿಕೆ ಬಲ್ತದು ಪೂರ ಇತ್ತರಚಿನ ಯಾನು ತಿಂಜಿನ ಬೊಂಜಿನಾಳಾಯ್ದ ಎಂದ ಬುಡದಿರಿ ತೊರ್ತುದು ಅರಮನೆಯಿಂದ ಪಿದಾಯಿ ಮಾಡು ರಚಿನ ಸ್ಥಿತಿ ಯಾನು ಬಲ್ತೆತ್ತ ಉದಕ್ಕೆ ದೇವರಿಂದ ಅತ್ತದ ಬೇತದಾದ ಕೊರೊಡೆಂಕ್ ಬತ್ತಿನ ಎಡ್ಡೆದಿರಾಯ ಏದು ನಂಬಿಯೆ ಆಯ ಕೊಂಚ ಇಲ್ಲಿ ಕಟ್ಟಾದ ಓಲೋ ಒಂಜಿ ವ್ಯವಸ್ಥೆ ಯಾರು ಮಲ್ತದು ಬುಡ್ತು ಅಂಡ ಕೆಂಡರು ಮಟ್ಟೆಲ್ಲಿ ಕಟ್ಟೊಂಡ ಸ್ಥಿತಿ ಬರಂದಿ ಪರಿಹಾರ ಇದ್ದಂಡಪ್ಪ ಊರದ ಮಂತ್ರಿ ಬುದ್ಧಿಯಂತೇರು ತೆರಿನಾರು ತಪ್ಪುದಾದಿ ಪತ್ರಚ್ಚಿನ ಪೊರ್ತುಡು ಅವತ್ತು ಉಂದು ಒಂದು ಪಂಡೋದು ಪುರಾರು ಬುದ್ಧಿದ ಸ್ಥಾನಡಿತ್ತಿರಚ್ಚಿನ ಮಂತ್ರಿಲೇನ ಬಗ್ಗಡೆ ಅಪವಾದ ಪಾಡಿಯೇ ಎನ್ನ ನಾಲಯ್ಯೇ ಊರ್ದು ಪೋತುಡುದಲ್ಲ ಇಕ್ಕ ತಪ್ಪುಗು ಪ್ರಾಯಶ್ಚಿತ ಇಜ್ಜಿ ಅಂಚಿನಾರಿನ ಕಣ್ಣು ದೆಪ್ಪಾಯೆ. ಅನ್ಯಾಯ ಬಲ್ತೆ ತಪ್ಪು ಬಲ್ತೆ ದೇವರು ಸರಿಯಾದ ಶಿಕ್ಷೆ ಕೊರಿಯರು ಹಿಜ್ಜಪ್ಪ ನನ್ನಲ ನರಲು ನರಲುದು ಯಾರು ಸಯ್ಯರ ಉಂಡು ದಾಯ ಯಾರು ಬಲ್ತಿರ ತಪ್ಪು ಆತು ಬಲ್ಲವು ದಾನೆ ಮಲ್ಪಡು ದಾನೆ ಮಲ್ಪಡು ದಾನೆ ಪರಿಚಯದ ಸ್ವರದಿಯೋದ ಮೌತ್ರಿಯ ಅರಸುಲ್ಲ ಸ್ವರ ಪರಿಚಯದ ಸ್ವರದಿಯೋದ ಮಾತ್ರಿಯೋ ಅರಿತು ಬರಲಳು ತದುಪನೋ ಪರಿಕಿಸುತ್ತಾಗ ನೃಪನನು ಪರಿಗಿಸುತ್ತಾಗ ಬರವೇನೆನಲುತ ಅರಸ ನುಡಿದ ಪರಿಚಯದ ಸ್ವರದಿಯೋದ ಮೂತ್ರಿಯೋ ಅರಿತು ಬರುತ್ತಳುವ ನೃಪನನು ಪರಿಕಿಸುತ್ತ ಬರವೇನೆನಲುತ ಅರಸ ನುಡಿಸಿದ ಆ ಅರಸುಲೇ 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 ದಾದ ಗತಿ ಬತ್ತದು ಪೋಡು ದಾದ ಗತಿ ಬತ್ತದು ಪೋಡು ಎನ್ನ ಬದುಕದ ಪ್ರಾರಬ್ಧ ಪಂಡದು ಓಲಾ ಕಣ್ಣಿಜ್ಜಂದೆ ತಿರ್ಗೊಂದಿತ್ತೆ ಎನ್ನ ಪುಲಿಪುಗು ಸ್ವರ ಸೇರ್ಸಾಯಿ ಲೆಕ್ಕ ಬೊಕ್ಕೊಂಜಿ ರೋದನ ಕೇಂಡು ಅಂದಪ್ಪ ಸ್ವರತ್ತ ಗುರ್ತ ಬತ್ತೊಂದು ನಾಡೊಂದು ಬತ್ತುಂಡ ಅರಸುಲೇ ಈರಂತು ಕಟವಾಡಿದ ಬೂಡುಡು ರಾಜವೈಭೋಗಡು ಬದುಕೊಂದಿತ್ತು ನಾರೀ ಕುಲ್ಲುದು ಅವೇತ ಜನತ ಅವೇತ ಜನತ ಚಾಕಿರಿನಿದೆ ತೊಂದು ಅವರ ಕೈ ತೋಜಾಂಡ ಯಾವು ಅವರ ಕಂಡು ಪುರಳಿತಂಡ ಯಾವು ಈ ರಾಜ್ಯ ಏತು ಜನ ಪಾರಂದು ಬರಂದಿತ್ತೀರಿ ಇಡೀ ಕಟಪಾಡಿದ ಊರನ್ನು ನಿಯಂತ್ರಣ ಮಲ್ತೊಂದಿತ್ತಿನ ಕೈರ್ನ ಸ್ವಾಮಿ ಹಿರಣ್ಯನ ತರ್ಕದ ಬತ್ತನಗ ಈರನ ತರ್ಕದ ಬತ್ತನ ಸ್ವಾಮಿ ಗೊತ್ತಾಂಡಿ ಇನ್ನ ರಟ್ಟೆಡಿತ್ತಿನ ರಡ್ಡು ಕೈಲ ಛೀ. ಇಡೀ ನಮ್ಮ ತುಳುನಾಡಿದ ಸಂಸ್ಕೃತಿದ ಕೈಯಾದಿತ್ತಿನ ವಿಕ್ರಮವರ್ಮರಿ ಸ್ವಾಮಿ ಈರ್ನ ಕೈಕ್ ದಾದಾಡು ಇರಗ್ ದಾದಾಂಡ ಅರಸುಲೆ ಇಂಚಿನ ತಿಥಿ ದಾಯಕ ಬತ್ತಡು ಮಂತ್ರಿನ ತಪ್ಪುಗೊಂದು ಶಿಕ್ಷೆ ಮಂತ್ರಿಲೆ ತಪ್ಪೆ ವಾ ನರಮಾನಿಲ ಕಣ್ಣಿತ್ತದು ಮಲ್ಪಡಾಯನ ಕೆಲಸ ಅತ್ತು ಒಂದು ಕನ್ನಡಿ ನೆತ್ತೆರಿತ್ತಿರಾಯ ಮಲ್ಪುನ ಬೇಲತ್ತಂದ್ರೆ ಬೇಲನೆ ಅನ್ನು ಮಲ್ತೆ ತೂಲೆ ಎಂಕ್ ಅಮ್ಮೇರ್ನ ಸ್ಥಾನಡು ಉಂತಿನಾರ ಲೆಕ್ಕ ಇತ್ತಿನಾರು ಏರು ಅಂಚಿನ ಏರ್ನ ಬಿತ್ತು ಅಪವಾದ ಯಾರು ಪಾಡಿ ಇರ್ರೆ ಕಣ್ಣು ಅವರ ಕೆಲಸ ಮಲ್ತೆ ಸ್ವಾಮಿ. ಪರಿಸ್ಥಿತಿ ಅಂಚೆ ಇತ್ತಿನ ಅರಸುಲೆ ಇತ್ತ ಬೇಜಾರು ಮಲ್ತದ ಪ್ರಯೋಜನ ಇರಗದಾದ ಇಲ್ಲಿ ಬಲ್ಲೆ. ಪಂಡಿಕೊರಿ ಪಾತೆರ ಕಟ್ಟಿಕೊರಿ ಬುತ್ತಿ ಓಡೆ ಮುಟ್ಟ ಅಂದ್ ಪಲ್ಪನೆಗೆ ವಿಕ್ರಮವರ್ಮನ ಜೀವನನೇ ಸಾಕ್ಷಿ ಆದು. ಅವ ಅಕೇರಿ ಮುಟ್ಟ ಒರಿಯುಜಿ ಮತ್ತೆ ಅಂತ. ನಾಗನ ಪಾತೆರನಿ ಕೇಂಡೆ ಊರದ ದಲಾಯಿತ ಕೊರಿಯೆ ಆಯನ ಪಾತೆರ ಕೇಂದ್ರದ ಈರಣ ಮಿತ್ತ ಅಪಮೋದ ಪಾಡಿಯೆ. ಆಯನೇ ಬಂಡಿದೆ. ಹಾಡ ತಾತು ದಿನಕ್ಕಾದಾಗ ನಮಗೆ ಒರಿನ ಮಂಜಿ ಕೊಡಿ ನವೀನಿಲ್ಲ ಆಯ ಕರ್ತದಕ್ಕೆ. ಅಯ್ಯೋ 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 ಊರುದಕ್ಲೇನು ಪೂರ ಕೈತ ಮುಲಾಯಿ ಬಲ್ತುಂಡೆ. ಅರಸು ಬಲ್ಪುನೆ ಬರೀ ನೆಪಗ ಮಾತ್ರ ಬಲ್ಪುಲೆಕ ಯಾವ್ದಿತ್ತೆ ಏನದು ಕಟ್ಟದ ಪಾಡಿ. ಏನು ಕಟ್ಟದ ಪಾಡಿ? ಅಂದು ಕಟುಕೇರ್ನ ಲೆಕ್ಕ ಇನ್ನ ಕಣ್ಣು ದೆಪ್ಪ ಇನ್ನ ಈ రెండు ಕೈಕಿಲನೆ ಕಡ್ಪಾಯಿ ಮಂತ್ರಿಲೇ. ಅಯ್ಯೋ ಅಯ್ಯೋ ಅರಸುಲೆ ನನ್ನ ದುಃಖ ಮಲ್ತದ ದಾದ ಪ್ರಯೋಜನ ಬಲ್ಲೆ. ಕರಿದು ಪೋಯಿನವು ಕರಿದಾಂಡು ಬಲ್ಲೆ. ಮುಲ್ತದು ದಾಲ ಫಲ ಇಜ್ಜಿ ಫಲ ಇಜ್ಜಿ. ಅತ್ತು ಫಲವಿಲ್ಲೇನು ಭೂಪತಿ ಅತ್ತು ಫಲವಿನ್ನೇನು ಭೂಪತಿ ಹೊತ್ತ ಸಾಧಿಸಬೇಕು ನಾಗನ ಕತ್ತ ಮುರಿಯುವ ಬಗೆಯ ಯೋಚಿಸು ಇತ್ತ ಕೇಳೋ ನಾಗನ ಕತ್ತ ಮುರಿಯುವ ಬಗೆಯ ಯೋಚಿಸು ಇತ್ತ ಕೇಳು ಅತು ಬಲವಿನ್ನೇನು ಭೂಪತಿ ಆಯ್ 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 ಅರಸುಳೆ ಆಯ್ನ ಸ್ಥಿತಿಗೆ ಬುಲ್ತುಂಡ ದಾದ ಪ್ರಯೋಜನ ಪಲ್ಲೆ ಕೆಲಸಕ್ಕೂ ತೋಜೂಜಿ ಮಂತ್ರಿ ದಾಲ ಪ್ರಯೋಜನ ಇಜ್ಜಿ ಇಜ್ಜಿ ಎದುರುದಾಯ ಆಳಾಯೆ ಎಂದು ಪಂಡದು ನಮ್ಮ ಪಂಡದು ಪ್ರಯೋಜನ ಇಜ್ಜಿ. ಕೆಲವರ ನಮ್ಮ ಎದುರ್ದಾಯನ ಮಿತ್ತು ದೀನ ನಂಬಿಕೆನೇ ನಮ್ಮ ಅಲ್ಲೆಗೆ ಮುಳ್ಳಾದ ಪೋಪುಡು ತುಲೆಗೆ ಬೇರೆ ಮೈತ್ರ ಕೈಕೆ ಕೊಡತ್ತೆತ್ತ ಅಯ್ಯ ಕಂದಡಿ ಜಾತಿದಾಯ ಎಂದು ತೆರಿಯಂದೆ ಪೋಂಡು ಇಲ್ಲ ಇಂಚಿನ ಒಂಜಿ ಪರಿಣಾಮ ಆವಡು ಒಂದು ಆಯ್ಕೆ ದಳವಾಯಿ ಕೊರ್ನ್ಯತ್ತು ಇಂಚ ಆಪುಡು ಒಂದು ಯಾನ ಪಂಡಲ ಇರು ಕೊರ್ನ್ಯ ಆಯನ ಮಿತ್ತು ಇರು ಇಂದು ಈನ ವಿಶ್ವಾಸ ದಾದ ಮಲ್ಪುನ ಬಲ್ಲೆ ಪಜಿರು ಕೊರಂಡ ಪೆತ್ತ ಪೇರು ಕೊರ್ಪುಂಡು ಪೇರು ಕೊರಂಡ ಉಚ್ಚು ಇಸೋನೆ ಕೊರ್ಪುಂಡು ಅಂಚಾದೆ ಪೇರು ಕೊರ್ನ ಈರ್ನ ಕೈಗೆ ವಿಸತ್ತ ಲೆಕ್ಕ ತುಚ್ಚಿದು ಆ ವಿಸೋನ ಈರ್ನ ಮೇಕ್ ದೀಯೆ ಇನ್ನ ಸಂಸಾರನು ನಿರ್ಮೂಲ ಮಲ್ಪರೆ ತೂಯೆ ಅಂದು ಮಂತ್ರಿವೆ ಕಟಪಾಡಿದ ಊರದ ಇಡೀ ಆಡಳಿತನು ಹಾಳು ಮಲ್ತೆ ಅರಸುಲೆ ನಮ್ಮ ಇಂಚಿನ ಸಾಮಾನ್ಯ ಕಲ್ಜಿಗದ ನರಮಾನಿ ಪುರಾಣುಡಿತ್ತಿನ ನಲ ಹರಿಶ್ಚಂದ್ರನೇ ಬುಡ್ತುಜಿಗೆ ಕಷ್ಟ ಏರೇರ್ನ ಮೋಸಗು ಬಲಿಯಾಯಿನಕುಲು ಏತೇತು ಮಲ್ಲ ಜನಕ್ಕುಲಿಜ್ಜೇರು ಮೋಸಗು ಬಲಿಯಾಯಿನಕಲೆ ನಿಕ್ಲ ಲೋಕ ನೆನಪು ದೀತುಂಡು ಮೋಸ ಮಲ್ತಿನಕಲಿನ ಏರ್ಲ ಕೈ ಮುಗಿದಿಜೇರು ಇಜ್ಜತ್ತೆ ಅರಸುಲೆ ಮಂತ್ರಿಲೆ ನಮ್ಮ ಕುಲಿ ಏರು ಇಂದಕೇಂಡ ಅಪ್ಪೆಲ ಅತ್ತು ಅಮ್ಮೆಲ ಅತ್ತು ಬೊಡಿದಿಲ ಅತ್ತು ಬಾಲೆಲ ಅತ್ತು ಸಮಯ ಎಡ್ಡೆ ಉಂಡ ಮಾತೆಲ್ಲ ನಮ್ಮ ಕುಲು ಅಂದು ಸಮಯ ಹಾಳುಂಡ ನಮ್ಮ ಕುಲ್ಲ ಪಿದೈದ ಕುಲು ಅಂದು ನಮ್ಮ ಸಮಯ ಹಾಳುಂಡು ಪೊರ್ತು ಸರಿ ಇಜ್ಜಿ ಅಂದು ಅಂಚಾದ ಇಂಚಿನ ಭಂಗ ಬತ್ತಿದೆ ಅಂಚಾದ ನಮ್ಮ ಪೋಡಿದ ನಮ್ಮ ಜೀವನನು ಇಡೆಗೆ ಮುಗಿತಾ ಅಂದಾಂಡ ಈತ ಕುರೆ ಕುರ್ತಲ್ದ ಬೇಲೆ ಮಲ್ತನ ನಾಗಾಗ ಶಿಕ್ಷೆ ಕೊರ್ಪುನಕಲು ಏರು ಪಲ್ಲೆಗೆ ಯಾನೂರಿ ಕೈ ಕಳೆ ಉಳ್ಳಾಯಿ ಯಾನು ಕಣ್ಣಿಜ್ಜ ಇರು ಕಣ್ಣಿಜ್ಜಂದಿನಾರು ಇತ್ತ ನಮ್ಮ ಏರ್ಲ ಇಜ್ಜನ ಅನಾಥರಾದ ಉಲ್ಲ ನಮ್ಮದು ದಾದಾಪುಡು ಪಲ್ಲೆ ಕಷ್ಟ ಬರ್ಪುಂಡು ಪರಂದಡು ಚೋಳಿಲ ಉಪ್ಪುಂಡು ತಿರ್ಲುಲ ಉಪ್ಪುಂಡು ಬಾರಿಡು ಜಳ್ಳುಲ ಉಪ್ಪುಂಡು ಅರಿಲ ಉಪ್ಪುಂಡು ಜಳ್ಳುಂಡು ಒಂದು ಬಾರನ್ನು ದಕ್ಕು ಜತ್ತ ನಮ್ಮ ಚೋಳಿ ಉಂಡು ಒಂದು ಪರಂದನು ದಕ್ಕು ಜತ್ತ ಚೋಳಿನ ದೆತ್ತದು ತಿರ್ಲನ ತಿನ್ಪ ಜಳ್ಳುನ ದೆತ್ತದು ಅರಿನ ಬೇಯ್ಪಾದ ನುಪ್ಪು ಮಲ್ತದು ಉನ್ಪ ಆಯ್ತು ಅರ್ಥ ಇಂಚಿನ ಕಷ್ಟ ಪನ್ಪುನ ಜಳ್ಳು ಕಷ್ಟ ಪನ್ಪುನ ಚೋಳಿ ಬುಂಡ ಒಂಜಿ ಸುಖತ್ತ ತಿರ್ಲುಂಡು ಒಂದು ಭರವಸೆದ ಬೊಲ್ಪುಡು ನಮ್ಮ ನಡಪುಡು ಆನಿದ ದಿನ ವಿಜಯನಗರದ ಚಕ್ರವರ್ತಿ ಪೀಠಡುಪ್ಪುನಂಚಿನ ರಾಮರಾಯರು ತುಳುನಾಡು ಎಂಚಿನ ಅನ್ಯಾಯ ವಂಚನೆ ಅಪರಾಧ ಆಂಡಲ ಇಡೀ ಸುದ್ದಿ ತೆರ್ಪಂಡಾಕ್ಲೆಗ್ ತಕ್ಕ ಶಾಸ್ತಿ ಮಲ್ಪುವೆ ನಿಕಲು ತುಳುನಾಡದ ತೆರ್ಪೌಡಾಯಿನಿ ತುಳುನಾಡದ ಚಕ್ರವರ್ತಿ ಪೀಠ ಬಾರ್ಕೂರುಗು ತುಳುನಾಡಿನ ಕೇನ್ನಕಲು ಬಾರ್ಕೂರ್ದ ಅರಸು ಇತ್ತ ಗುಣವರ್ಮೆರುಲ್ಲೇರಿ ಆರ್ಡ ನಮ್ಮ ವಿಷಯನು ಪಂಡ ಅಂತ ಆಂಡ ನಮಕ್ ಖಂಡಿತ ನ್ಯಾಯವನ್ನು ಕೊಡ್ಪೇನೆ ನಾಗನ ಈ ಮೋಸಗು ವಂಚನೆಗೆ ಸರಿಯಾಯಿನ ಶಿಕ್ಷೆ ಆರು ಕೊರುವೇರು ಅರಸುಲೆ ಆರು ಕೊರುವೇರು ಎಂಗ್ ಕಣ್ಣು ತೋಜಿ ಆಲೋಚನೆ ಮಾಡ್ಕೊಡ್ತಿ ದಾದನ ಒಂಜಿ ಆಶಾವಾದ ಉಂಡು ದಾದನ ಒಂಜಿ ಬೊಲ್ಪು ಉಂಡು ಅಂದು ನಮ್ಮ ಕಾಂಡು ಮತ್ತಿನ ಅನ್ಯಾಯಕ್ಕೆ ಸರಿಯಾದ ಶಿಕ್ಷೆ ಕೊಡುದು ಬಾರ್ಕೂರ್ದ ಗುಣವರ್ಮನ ಕಾರಣಿಕ ನಮ್ಮ ಪೋವಡು ಪೋಡು ಅಂದ ಎನ್ನ ಪುಗೆಲು ಕೈದಿಲೆ ತಾದಿಡಿ ಯಾನನ್ನೆತ್ತು ಆವು ಪಿರಾವು ಪೋಯಿ.